దాని ಎಲ್ಲ ಪೂಜೆ 2 ಜನ ತೋರಿಸ್ಬೋಂದಿಲ್ಲ ಬಿಟ್ಟು ಮೆಸೇಜ್ ಇಚ್ಚಿ ಹಾಂ ನಿಶ್ವಿತಾ ಬಂಗೇರ said hi hello ಶ್ರೀಜಾ ಸುರೇಶ್ said hi hello ಕಾವ್ಯ ಕೋಟ್ಯಾನ್ hi hello ಸುಮಾ ಹಾಯ್ ಪಂತೇರ್ ಹಲೋ ವಾಣಿ ಹಾಯ್ ಪಂತೇರ್ ಹಲೋ ಕ್ಯಾನ್ ಶಾರ್ಟ್ ಅದು ಪುದರ್ಪಣನ್ ಪೋಪೆ ಉದೊದ್ದ ಪಡ್ಚು ಶಶಿ ಕೊಕ್ಕಡ ಹಾಯ್ ಸಿಸ್ಟರ್ಸ್ ಹಲೋ ವನಿತಾ ಎಂ ಹಾಯ್ ಸೀಸ್ ಹವ್ ಆರ್ ಯು ಐ ಆಮ್ ಫೈನ್ ಹವ್ ಆರ್ ಯು ವಿದ್ಯಾ ಪೂಜಾರಿ ದಾನೆಗೆ ಕಿಂದಿರ್ ದಾಲಜ್ಜಿ ಪನುಡು ಹಾಯ್ ಡಿಯರ್ ಎನ್ನ ಮಗಲುಲ್ಲೋಲು ಅಲೆಗ ಹಾಯ್ ಪನ್ಲೆ ಹಿಶಾನಿ ಅಲೆನ ಪುದರ್ ಹಿಶಾನಿ ಸರಿಯಾ ಪನ್ಯಾನ್ ಹಿಶಾನಿ ಹಾಯ್ ಹದಿನಾರು ಗಂಟೆ ಆಯ್ತಾ ಹತ್ತನತ್ತ 12 ಗಂಟೆ 3 ನಿಮಿಷ ಉಂಟು ಶೆಕೆ ಮಾರೆ ಶೆಕೆ ಪಕ್ಕ ವನಸ ಅಂಡ ಮಾತೆನ್ನಲ್ಲ ಇದು ಬೇಗ ವನಸ ಒಂದು ಕಮೆಂಟ್ ಮಲ್ಪಲೆ ಕಮೆಂಟ್ ಸುದ್ದಿಜ್ಜ ಪೇರ್ನಲ್ಲ ಜನ ಉಲ್ಲೇರು ಬಟ್ ಟೆಕ್ಸ್ಟ್ ಮಲ್ತೊಂದು ಜಿರೇರು ಫೋನ್ ಗೆತ್ತರತೆ ಇ ಎಮ್ ಐ ಏತ್ ಕಟ್ರಿಗ್ ಯಾನ್ ಗೆತ್ತವನ್ಯ ಐಫೋನ್ 15 ಅಂಚಾದ ಐಫೋನ್ 15 ಇ ಎಮ್ ಐ ಕಟ್ಟುನಂಡ 60,000 ಬರುಂಡು ಅವೇ ನಮ್ಮ ಕ್ಯಾಶ್ ಕೊರ್ದು ಗೆತ್ತನಂಡ 50,000 ಬರುಂಡು ಗೋವಿಂದ ಜಿ ಎಸ್ ಪಿ ಎಸ್ ಐ ಎಮ್ ಜಿ ಎಸ್ ಪಿ ದರ್ಶನ್ ಕೂರ್ಗ್ ಹಾಯ್ ಪಂತೇರ್ ಹಲೋ ಸೆಡ್ ಹಾಯ್ ದರ್ಶನ್ ಕೂರ್ಗ್ ಹೆಲೋ ಹಾಯ್ ಬ್ಯೂಟಿಫುಲ್ ಆಪ್ಕೆ ಲಿಕ್ಸ್ ಇನ್ನಿದ ಕುಲ್ದಾಯಿಗೆ ಬರ್ಪೇರ ನಿಂಗೆ ಗೊತ್ತಾಗ್ತದೆ ರಮ್ಯಾ ಪೂಜಾರಿ ಹಾಯ್ ಹಲೋ ಸೆಡ್ ಹಾಯ್ ಪಂತೇರ್ ಹಲೋ ಪಕ್ಕ ಮಾತೇರಿಲ್ಲ ಬತ್ತಂಡ ಈರ್ ಕ್ಯಾಶ್ ದಿತ್ತಿನ ಅಂದ ಒಂಜಿ ಕ್ಯಾಶ್ ಬರತ್ತಂಡ ಅವು ಏನಕ್ಕ ದೆತ್ತಿತ್ತ ನಮ್ಮ ಕಾಸು ಅಂಚ ದೈಟೆಗೆ ತೊನ್ನ ಕೂಡ ಇ ಎಮ್ ಐಡ್ ಮಲ್ತಂಡ ಎಕ್ಸ್ಟ್ರಾನೇ ಕಾಸು ಕೂಡ ಕಟ್ಟೋನ್ ಕುಲ್ಲು ಒಂಜಿ ವರ್ಷ ಮುಟ ಏನಕ್ಕೆ ಬೊಡ್ಚಿಂದು ವರನೆ ಕ್ಯಾಶ್ ಕೊರ್ದು ತೊಂಡರ ಗಾಳಿ ಇಜ್ಜತ್ತ ಹಿಡೆ ಕಾಂಡೆಲಕ್ಕದ ಮಂಗಿರ್ಲು ಮಾರಶಿ ನೆಕ್ಸ್ಟ್ ಮಲ್ಲೇಶ್ ಸೂಪರ್ ಬಂತೆ ಈರ್ ಹಾಯ್ ಪನ್ನಾಗ ಮೋನೆಗ್ ತುಪ್ಪಲ ಬಾಲಿಗ್ 2 ವರ್ಷ ತೂಪಲ್ ಬಾಲಿಗ್ 2 ವರ್ಷ ಓಕೆ ಅಂದ ಇಂಕೆ 2 ವರ್ಷದ ಬಾಲಿ నాకు ಮಸ್ತ್ ಇಷ್ಟ ದಯಪಂಡ ಅಂಚ್ಯಾಗುಲು ಕಿನಿಗಿನ್ಯ ಜೋಕುಲದ ಆ ಟೈಮುಡು ಅಕುಲು ಗೊಬ್ಬುನ ಮಾತ ಲಾಯ್ಕ್ ಆಪುಂಡು ಈ 2 ವರ್ಷ 3 ವರ್ಷ ಆ ಟೈಮುದು ಲೈ ಎಂಕಲ್ನ ಬಾಲೆದ ಅಕ್ಕನ ಬಾಲೆದ ಲಾಯ್ಕ್ ಇತ್ತನು ಗೊಬ್ಬುನ ಮಾತ ಮಾಮಿನ್ ಕೇಂಡೆ ಪನ್ಲೆ ಓಕೆ ಸರಿ ಜಯ ಪಂತೇರ್ ಜಯ ಅಕ್ಕ ಆದಿಪ್ಪು ಎನಡ್ ಮಲ್ಲ ಆದಿಪ್ಪು ಖಂಡಿತ ಪನ್ಪೆ ಲುಕ್ ಸ್ವೀಟ್ ಥ್ಯಾಂಕ್ ಯು ಶಂಕರ್ ನೆಕ್ಸ್ಟ್ ಇನ್ನು ಮೈತೇದಿ ಪಾತಿರ್ವಾರ ಇರಿಡ ಇತ್ತ ಇತ್ತ ಪೌರ ಪಾತಿರ್ವೀರ ಸುರಕ್ಷಾ ಶೆಟ್ಟಿ ಹಾಯ್ ಹೆಲೋ ಹಾಯ್ ಸಿಸ್ ಪೊರ್ಲು ತೋಜ್ವರ್ ಥ್ಯಾಂಕ್ ಯು ಸೋ ಮಚ್ ಪುಷ್ಪಾ ಬಂಗೇರ ಪಂತೀನಿ ಥ್ಯಾಂಕ್ ಯು ಸೋ ಮಚ್
ಮಾತಿರ್ಲ ಬತ್ತಂಡ ನಿಕ್ಲೆ ಕ್ವಶನ್ ಪೂರ ರೆಡಿ ಮಲ್ದಿತ್ತ ಮೊನ್ನೆಯರ ಲೈವ್ ಹೊಡ್ಕಿನೊಂದಿತ್ತು ಕ್ವಶನ್ ಪೂರ ರೆಡಿ ಮಲ್ಪಲಿ ಗೇಮ್ಸ್ ಮಾತ ಗುಬ್ಬಲಿ ಮಸ್ತ್ ಟೈಮ್ ಮಾಡತ್ತ ಗುಬ್ಬ ಬಂದೆ ಬಂದು ಶಿಕ್ಯಾಪ್. ಹಲೋ ಹಲೋ ಕಾರ್ತಿಕ್ ಹೆಗ್ಡೆ ಹಾಯ್ ಹಾಯ್. എനിക്ക് ഏറിയപ്പോൾ ഫ്രീ പേരൊന്ന് പണ്ടേക്ക് സാധിച്ചു ഒരി ഒഞ്ഞി ടൈമുണ്ട് ഫ്രീ ആപ്പേര് ದಾದ ಮಲ್ಪಿನಿ ದಾಲ ಮಲ್ಪರ ಆಪುಚ್ಚಿ ಹೆಂಗೆ ಕುಂತುಂಟು ಸಕ್ಕನ ಕುಲ್ಲುಕ ಒರಿ ಒಂದೊಂದು ಟೈಮಲ್ಲಿ ಫ್ರೀ ಆಪೇರು ಎಲ್ಲ ಕೆಲವು ಜನ ಫ್ರೀ ಇಪ್ಪೇರು ಬಟ್ ಹಿಂಗೆ ಎಲ್ಲ ಪಂಡ್ರಪ್ಚಿ ಐತಾರದ ಹೆಂಚಿನ ಏನಂತ ಫ್ರೀ ಇತ್ತಂಡ ಕೂಡ ಎಲ್ಲೆಲ್ಲ ಮಲ್ಪುಗ ಇರಿಗ ಫೋಟೋ ಕಡಬುಡ್ಡಿಯರಿಗ ಆತಂಡ ಕಡಪದೋಲಿ ಇರಿಗೆ ಇಷ್ಟ ಪಂಡಾರ ಐಕ್ ಓಕೆ ಇನ್ಸ್ಟಾಗ್ರಾಮ್ ಸೇಮ್ ಮಲ್ಪಲೆ ಇನ್ಸ್ಟಾಗ್ರಾಮ್ ಉಂಡ ಗೌತಮಿ ಕಾಮತಂದು ಯೂಸರ್ ನೇಮ್ ಉಂಡು ಮಲ್ಪುಲೈಕ್ ತೂಪೆ ನಾನು ಅವು ಒಂದಕ್ಕೆ ಈನಿಕ್ಕೆ ಒಂದು ಮಲ್ತೀನಿ ಹಾಂ ಈ ಇಂದಕ್ಕೆ ಮೊನ್ನೆ ಕಾಂಪಿಟೇಷನ್ ಒಂದು ಮಲ್ತಿತ್ತಾತ ಕಾಂಪಿಟೇಷನ್ ಐಕ್ ಪೋಸ್ಟ್ ಹುಡ್ಬರ್ ನಂಬರ್ ಶೇರ್ ಮಲ್ದಿದ್ದ ಈತ ಜನ ಕಾಲ್ ಮಲ್ತಂದು ಮಂಡಿ ತಿಂತಾರೆ ನಿಜ್ಜಿಂಗ್ ಐಕೋಸ್ಕರ ನಂಬರ್ ಬರ ನಾನು ಲೀಕ್ ಮಲ್ಪನಿಜ್ಜಿ ಮಂಡೆ ಹಾಳಪ್ಪ. ನಿರ್ಮಲಾ ಹಾಯ್ ಸಿಸ್ಟರ್ ಬಂತೀರ ಹಲೋ ಹಾಯ್ ಸೀಸ್ ಆಂಡೆ ಅಡುಗೆ ದಾದ ಸ್ಪೆಷಲ್ ಹೆಂಗೆ ಫಿಶ್ ನಿಕ್ಲಿಗೆ ದಾದ ದೀಪಾವಳಿಗೆ ಬಲ ಓಕೆ ಖಂಡಿತ ಬರ್ಬೇಕ ಖಂಡಿತ ಏನ ಸ್ಪೆಷಲ್ ಇಪ್ಪುಂಡು ದೀಪಾವಳಿಗೆ ಮಾತೇನಲ್ಲಾಡು. ಶ್ವೇತಾ ದೀಪಕ್ ಈರ್ನ ಮೈತೇದಿ ಡ್ಯಾನ್ಸ್ ಶೋಕ್ ಮಲ್ಪೇರಿ ಇನ್ಸ್ಟಾಡು ವೀಡಿಯೋಸ್ ತೂಪೆ ಅರೆನ ನಿಕ್ಕಲು ರಡ್ ಜನ ಸೇರ್ದು ಡ್ಯಾನ್ಸ್ ಶಾರ್ಟ್ ವೀಡಿಯೋ ಮಲ್ತದು ಪಾಡ್ಲೆ ತೂವೇರೆ ಎಡ್ಡೆ ಅಪ್ಪುಂಡು ಫ್ರೀ ಪೊಡತ್ತಾ ಫ್ರೀಯೇ ಇಜ್ಜಿ ಆಲು ಏಪ ಮಲ್ಪುನು ಕಾಂಡೆ 7 ಗಂಟೆ ಪೋತ್ನಲ್ಲ ರಾತ್ರಿ 7 ಗಂಟೆ ಬರ್ಪೋಲು ಏನ ವೀಡಿಯೋಸ್ ಮಲ್ಪುನಲ್ಲ ನೊಟ್ಟು ನಮಕ್ಲ ಬಂಗೊಡೆ ಓಕೆ ರಾತ್ರಿ 7 ಗಂಟೆಗೆ 6 ಗಂಟೆಗೆ ಆಜಾರಕ್ಕಿಂಚ ಬರ್ಪೋಲು ಏಪ ನಾನು ಪುರ್ಸೋತ ವೀಡಿಯೋ ಮಲ್ಪರಿಗೆ ಅಂಚದು ತೂಕ ಟ್ರೈ ಮಲ್ಪುಗ ಸಂಡೆಲ ಒಂದು ದಿನ ರಜೆ ಇಪ್ಪುಂಡು ಅಲ್ಪ ಮುಲ್ಪ ಬ್ಯಾಂಕ್ ಇಜ್ಜಿ ಸಂಡೆ ರಜೆ ಅಲ್ಪ ಮುಲ್ಪ ಬಂದು ಪೋಂದಿಪ್ಪೀರ ಅಂಚದ. ರಾಧಿಕಾ ಹಾಯ್ ಪಂತೇರ್ ಹಲೋ ಹಾ ಅವಂತೂ ಸತ್ಯ ಯಾನ್ ತೋರತ್ತೆ ಅಂದ ಒಂದು ಓ ಕಾಂಡಿರ್ದಂಗೆ ಕಿರಿ ಹಾಪುಂಡು ಮಾರ ಈ ಮಂಗೇರಿಗಳಿದ್ದಾದ ಮರ್ದಿತ್ತನ್ನ ಬಂದ್ಲೆ ಅವರ ಇಂಕ್ಲಿಲ್ಲರ್ತುಲೆ ಅಲ್ಲ ಮೂಲೊಂಜಿ ಅಲ್ಲ ಮೂಲ್ ರೆಡ್ಡಿ ಅಲ್ಲ ಮೂಲೊಂಜಿ ಹಾಲು ಒರ್ತಿ ಪುರಾಜನ ಮಂಗೇರಿನ ತೂಪು ಪ್ರಯೋಜನಿಜಿ ಹಾಲು ಒರ್ತಿಯೇ ಮಿತ್ತರಿ ಎಂಕದು ಪೋಡಿಗಿಟ್ಟವನು ಶೋನಾ ಮೋಲುಂದಿ ಮುಂದು ಕುಕ್ಕುರು 24 ಗಂಟೆ చెప్పున బుల్పొచ్చి పోపును బల ఇక దాల్ అల్పర ఆపుజి బాబు బలే ಇನ್ನು ವರ್ಕ್ ಫ್ರಮ್ ಹೋಮ್ ಬೇಲೆ ದಾದಾಂಡ್ ವರ್ಕ್ ಫ್ರಮ್ ಹೋಮ್ ಬೇಲೆ ವರ್ಕ್ ಫ್ರಮ್ ಹೋಮ್ ಬೇಲೆ 2-3 ಮಲ್ತೆ ಪೂರ ಪುಡಿಯೆ ಓಲ వచ్చిన ನೆಕ್ಸ್ಟ್ ತಂಗಡಿ ಹಾಯ್ ಎಂಚೊಲ್ಲರು ಜಲ್ಲೆಗಿ ಓಕೆ ಯಾನ್ ಹುಷಾರುಲ್ಲ ಈರೆಂಚೊಲ್ಲರು ವನಸಾತಿಚಿ ನನ್ನ ಅವಡು ತೋರಾತೆ ಅಂದು ಪಣೊಂದಿತ್ತಿರತ ಏರ ಅಂದು ಖಂಡಿತ ತೋರಾತೆ ಎಂಕಿ ಅನ್ಸುನ್ ಮಾಡೆ ದಪಾತೆ ಅಂದು ಐಕ್ಕಿತ್ತ ಒಂಚೂರು ತಿಂಪುನ ಕಮ್ಮಿ ಮಲ್ದೆ ದಾದ ತಿಂಜಣ್ಣ ಬಡ ಅಪ್ಪುಂಡು ಈ ಅವಿನ ಪ್ರಯೋಜನ ಕೆಲವ್ರು ಅನ್ಸುನ್ ಸೈತ್ಯ ಪೋಡಂಚಿ ವಾ ನಮ್ನೆ ಡಯಟ್ ಇತ್ತಿತ್ತು ತೋರದಗುಲಿ ಇಪ್ಪಿರ್ಗೆ ನಮದಾದ ಆತದ ತೋರಾತನ ಅಂದ ಅನ್ಸುಂಡು ಅವರವರ ಬಟ್ ಯಾನ್ ಸಪೂರ ಅಂಡ ಬಜ್ಜಿ ನರಕ್ಕ ತೋಜುವೆ ಮೋನೆ ಪುರ ಇಂಚ ಆಪುನೆನ್ನ ಅಂಚಾದ ಯಾನೊಂತೆ ಹದಾ ತೋರ ಇಪ್ಪರ ಇಷ್ಟ ಮಲ್ಪುವೆ
అయితే ಮಸ್ತ್ ಸಪೂರ ಅಂಡಲ ನರಕ ತೋಜುವೆ ಮಸ್ತ್ ತೋರ ಅಂಡಲ ನರಕ ತೋಜುವೆ ನಿಕ್ಲೆಗೆ ಎಂಚ ಅನ್ಸು ನೀನು ತೋರ ಅಂಡ ಎಡ್ಡೆ ತೋಜುವೆನ ಅಥವಾ ಸಪೂರ ಅಂಡ ಎಡ್ಡೆ ತೋಜುವೆನ ಬಂದು ಕಮೆಂಟ್ ಮಾಡ್ತಲೆ ನೆಕ್ಸ್ಟ್ ಎಂಕೆ ಅಂಚ ಅನ್ಸುನುಂಡು ಕುತ್ತೊಂದು ಪುರ ತಿಂದು ತಿಂದು ಕುತ್ತೊಂದು ತಿಂದು ಏನು ವೀಡಿಯೋಸ್ ಒಂದು ಮಲ್ಪುವೆ ಬೊಕ್ಕದಾದ ಕಂಟೆಂಟ್ ಪುರ ಯೋಚನೆ ಅಂತಂದು ಅದು ಬಿಡ್ಡಾಡ ಬೊಕ್ಕ ಅದಾದೆಲ್ಲ ಉಂಪುಜಿ ಹಾಯ್ ಬ್ಲ್ಯಾಕ್ ಬೆರಿ ಹಾಯ್ ಸಿ ಶ್ವೇತಾ ಪೂಜಾರಿ ಹೆಲೋ ನಿಧಿ ನೈಸ್ ಫೋನ್ ಥ್ಯಾಂಕ್ ಯು ಸೋ ಮಚ್ ಮಂಗೆ ಇನಿ ದೇವಸ್ಥಾನದ ಗರ್ಭಗುಡಿತ ಉಲೈ ಬತ್ತದ ಅಂದ ದಾದ ಉಂಟು ನಿಂಕ್ ಜಾಸ್ತಿ ನೆರೆಗ್ಲಾಪುಜಿ ಇಂಕ್ ಅವೇನು ತೂ ನಂಗೆ ಪುರ ಹನುಮಂತ ದೇವಿನ ನೆನಪ ಅಂಚದ್ ನೈಸ್ ಫೋನ್ ಅಕ್ಕ ಅವಂಡದ ಈರು ಎಂಚೋಲ್ಲರು ಯಾನ್ ಹುಷಾರುಲ್ಲೆ ನೆಕ್ಸ್ಟ್ ಸಪೂರ ಎಡ್ಡೆನ ಯಾನ ಎಂಕೆನ್ನ ಪ್ರಕಾರ ಯಾನ್ ಈ ತಿತ್ತನೇ ಬೆಟರ್ ಅಂತ ತೋಜೊಂದುಂಡು ಬೊಕ್ಕ ಗೊತ್ತೋಜು ನೆರ್ದು ಜಾಸ್ತಿ ಅಂಡ ತಪ್ಪಣ್ಣ ನರಕ ತೋಜುವೆ ಈರು ಸಪೂರ ಒಡ್ಚಿ ತೋರಲ ಒಡ್ಚಿ ಈತಿಯವ್ ಹಾಂ ಓಕೆ ಜಿ ಕೆ ಬೆಟ್ರ್ ಎನ್ನೊಟ್ಟಿಗೆ ಎಲ್ಲಿರು ಯಾನ್ ತೋರೊಲ್ಲೆ ಅಂದೆ ಮಸ್ತ್ ತೋರ ಅವ್ರ ಬಲ್ಲಿ ಮಸ್ತ್ ತೋರ ಅಂಡವೇನು ಕಂಟ್ರೋಲ್ ಮಲ್ಪರ ಆಪುಜಿ ಏಯ್ನಾ ಜಪ್ಪ ಪೋಪುಜಿ ಬಲ ದಾಯ್ ಬುಲ್ಪುವ ಏರ್ ಬಂಗಾರಿ ಅಲ್ಲೇ ಹಾಯ್ ಮಂಪ್ಲೆಮ್ಮ ಹಾಯ್ ಮಂಪ್ಲಿ ಪುರ ಜನಲ್ಲ ಮೂಲ್ತುಲೆ ಹಾಯ್ ಮಂಪ್ಲಿ ಅಕಲ್ಲ ಬೇತೇಲೆ ಮೂಲ್ತುಲೆ ಪಂಡ ರಡ್ಡು ಜನಲ್ಲ ಮೂಲ್ತುಲೆಯಾ ಅಂಡ್ ಕೂಡ ಪೋಯರು ತೋರ ಅಂಡ ಪೊರ್ಲು ತೋಜ್ಬಾರಿ ಇತ್ತೆ ಇಪ್ಪುನ ಕರೆಕ್ಟ್ ಉಂಡು ನನ ತೋರ ಒಡ್ಚಿ ದಾದ ಮಲ್ಪುನ್ ಮಾರೆ ತಿಂಜಂಡ ಇಂಕ್ ಬಡ ಅಪ್ಪುಂಡು ಸೈತ್ ಪೋಯ್ಲ ಕಾಪುಂಡು ಇಂಕ್ ತಡ್ತೊಂಡ್ರೆಗ ಆಪುಜಿ ಇಂಕ್ ಮಂಡೆ ಪುರಾ ಶೆಟ್ಪರ ಸುರುವಾಪುಂಡು ತಿನ್ಪುನ ಕಮ್ಮಿ ಮಲ್ತಂಡ ತಿನ್ನೋಯ್ತಂಡ ತೋರ ಒಂದು ಪೋಪೆ ದಾದ ಹಾಯ್ ಅಕ್ಕ ಹೆಂಚೋಲ್ಲರು ಸೌಖ್ಯಲೆ ಸಂತೋಷ ತೀರು ನವ್ಯ ಹಾಯ್ ಯಾನು ಹುಷಾರ್ಲೆ ಇರೆಂಚೊಲ್ಲರು ನಿಗಲ್ನ ಇಲ್ಲು ಅಲ್ಪ ಇಂಕಲ್ನ ಬೈಲೂರು ಸ್ಫೂರ್ತಿ ಹಾಯ್ ಪಂತೆರ್ ಹಲೋ ನೆಕ್ಸ್ಟ್ ಸೆಡ್ ಹಾಯ್ ಎಸ್ ಕೆ ಬಾಬು ಹಲೋ ಪಟಕಿ ಸೌಂಡುಗೋ ಮಂಕಿ ಪೋಡುಂಡು ಅಂದು ಎಂಕ್ ಪಟಕಿ ಹಾಕರಿಗೆ ಬರ್ಪುಜೆ ಎಂಕೆ ಪುಡಿಗೆ ಹಾಪುಂಡು ಕೈಟ್ ಬತ್ತೊಂದ ಇತ್ತೆ ಕರೆಕ್ಟ್ 100%. ಓಕೆ ದಾದೆ ಸ್ಪೆಷಲಿನಿ ಫಿಶ್ ಅಕ್ಕ PCOD ಪ್ರೊಸೆಸ್ಗೆ ರೆಮಿಡಿ ಗೊತ್ತಿತ್ತಂಡ ಮಲ್ಪಲೆ ಪ್ಲೀಸ್ ಹಿಂಗೆ ಆಯ್ತ ಬಗ್ಗೆ ಜಾಸ್ತಿ ಇನ್ಫಾರ್ಮೇಷನ್ ಗೊತ್ತುಜಿ ಇಟ್ಲಿಗ ತಿರಿದು ವೀಡಿಯೋಸ್ ಮಲ್ಪೊಡುಂದಂಡ ಮಲ್ಪುವೆ ಬಟ್ ಎಂಕಾಯ್ತ ಬಗ್ಗೆ ಜಾಸ್ತಿ ಗೊತ್ತುಜಿ ಅದಕ್ಕೋಸ್ಕರ ಬೊಕ್ಕ ಎಂಕ್ ಗೊತ್ತಿಪ್ಪಂದು ಏನು ತಪ್ಪು ಇನ್ಫಾರ್ಮೇಷನ್ ಏರಿಗ್ಲ ಕೊರ್ರ ಬಲ್ಲಿ ಆತ ಅಂಚದು ಎಂಕಲ್ ನಾನಿ ಎನ್ನಕ್ಲೆ ಲೆಖಾನಿ ಎನ್ನ ಲೆಖಾನಿನಾ ಓಕೆ ಉಪ್ಪಿಟ್ಟು ತಿಂದಿಯ ಎಂಕಲಿಲ್ಲಡು ಉಪ್ಪಿಟ್ಟು ಮೇರೆಗಿಂಚು ಗೊತ್ತು ಎಂಕಲಿಲ್ಲಡು ಉಪ್ಪಿಟ್ಟು ಎಂಕಲಿಲ್ಲಡು ದೋಸೆ ಎನ್ನ ಪುದರ್ ಬಂಗಾರದ ಬಟಾಟೆ ಅಯ್ಯಯ್ಯೋ ಅಂಚದ ಪುದರ್ ದೀಪೇರ ಯೂಸರ್ ನೇಮ್ ಮಾತ್ರ ಅಂಚ ದೀತಾರ ಅಥವಾ ರಿಯಲ್ ಪುದರ್ ಅಂಚನ ಅಕ್ಕ ತೋರ ಒಡ್ಚಿ ಇತ್ತೆ ಎಂಚೋಲ್ಲರ್ ಅಂಚನೆ ಇಪ್ಪಲೆ ಓಕೆ ಗುಡ್ ಸಜೆಷನ್ ಥ್ಯಾಂಕ್ ಯು ಏತ್ ಜನ ಉಲ್ಲಾರ ಒಂಜಿ 30 ಜನ ಮುಟ್ಟಾವಡ ದೇವರೇ ನಾನು ಓಲ್ ದೀಪುನ ಮೊಬೈಲ್ ಕೈಟ್ ಪತ್ತೊಂದು ಸಾಕಪ್ಪ ನಿಂಗೆ I am from Pune. Thank you so much. Rakshita Rachu said hi. Hello. ಏನಯ್ಯ ಬುಲ್ಪುನೇನೇಕ ರಕ್ಷಿತಾ ರಚ್ಚು said hi. Hi ಅಕ್ಕ ಎಂಚೊಲ್ಲರ್ ಐ ಆಮ್ ಫೈನ್ ಸೂಪರ್ ಇರೆಂಚೊಲ್ಲರ್ ಬಲ್ಲಮ್ಮ ಇಡ ಬಲ್ಲ ನಕಲ್ನ ತುಲೆ ಎಂಜಿನ ಕಾರ್ ಬರವಲು ಚಂಪುವ ಎಂಜಿನ ಹಾಂಡ್ ಅವು ಬತ್ತಿನ ಪುಚ್ಚ ಎಂಕಲಿಲ್ಲ
ಎಡ್ಡಾಯ್ತ ಬತ್ತನ್ನ ಪುಚ್ಚೆ ದೀವು ನೋಡಿಗೆತ್ತ ಓಡಿನ 1 ಮೀಟರ್ದ ಬಲ್ಪುಂಡು ಚೆಂಪ ಹಾಯ್ ಬನ್ನಿ ಚೆಂಪು ಚೆಮ್ಮೋಲ್ದಲೆ నీకు బోడన ಬರ್ಪತಿ ಮಲ್ಪೆನಿ ಕುಂತು ಐ ಆಮ್ ಫ್ರಮ್ ಬ್ಯಾಂಗ್ಳೂರ್. ಹೌದಾ ತುಳು ಬರ್ಪುಂಡ ಸೋನೂರು ಬಿ ತೋಚ್ಪಲೆ ಅಲೆ ಮುಳ್ಳು ಮಗೆಲ ಅಪ್ಪೆಲ ಜೈದುಂಡು ಮೋಳ್ ಮಾತ ಅಂಚಿನ ತಿರ್ಗೊಂದುಲ್ಲಲ್ ಅಲ್ಲ ఇక్కడ జేయదొలత్త ఇంక జాగ కొప్పిజొలత్త ಬಂದು ರೂಬೋ ಏ ರೂಬಿಯೇ ಏನಾ ಎಂದದಲ್ಪೆ ಪೋಡಿನು ಊಪುಮಾ ಊಪು ಬಂಗಾರಿ മോള് ಎಂಚ ಇತ್ತಳು ಕಟ್ಟುಂಡಿ ಕಿನ್ನೆಪ್ಪನಾಗ ಎಂಚ ಇತ್ತಾಳು ಎನ್ನಟ್ಟು ಬೆಡ್ ಇಡ್ಸೆತ್ತೊಂದು ಇತ್ತಳು ಫಸ್ಟ್ ಬರ್ನಾಗ ಇತ್ತನ್ನ ಅರ್ವಂಟೇಜ್ ಸಪುರ ಆಡು ಪೋಟಳು ಚೋನಾ ಆಯ್ಪಣ್ಣಿ ಬಂಗಾರಿ ಎಂಕ್ಲಿಲ್ಲಾಡಿ ಎನ್ನ ಹಸ್ಬೆಂಡಿಗ್ಲ ಎಂಕಲ ಮಸ್ತ್ ಫೇವ್ರೇಟ್ ಮೋಲೆ ಆಯ್ಪಣ್ಣಿ ಬಂಗಾಡಿ ಆಯ್ಪಣ್ಣಿಮ್ಮ ಇನ್ನು ಬಾಗಡಿಗೆ ನನ್ನಲ್ಲಿ ಶೋನು ಅಪ್ಪ ದೇವರೇ ಪರಮಾತ್ಮ ಈಗ போட போவன ಎಂಕ್ಲೆ ಇಲ್ಲಾಡು ಬೋರ್ ಆಪುನಂದು ಇಜ್ಜಿ ನಿಂಕ್ಲು ಕೇರ್ ಮಾರು ಬೋರ್ ಆಪುನಂದೆ ಉಂದು ಅವು ನನ್ನ ರಡ್ಡಿ ಇಲ್ಲದುಲ್ಲ ಉಂಡು ಅಲ್ಲ ಮೂಲು ಬೋರಿಂಗ್ ಪನ್ಪುನನೆ ಇಜ್ಜಿ ವಯಸ್ಸಿಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಓದಿ ಪಂಡ ಗೊತ್ತಾಂಡು ಥ್ಯಾಂಕ್ ಯು ಒಂಜಿ 30 ಜನ ಮುಡ ಆಡು ಯಾನು ನಿಕ್ಲಿ ಕ್ವಶನ್ ರೆಡಿ ಮಾಡ್ಕೊಂಬೋದೆ ಏರ್ಲ ಬೋಜ್ಜರಣ್ಣ ಯಾನು ಇಂಚ ಕ್ವಶನ್ ಮಾಡ್ತೀನಿ 30 ಮೆಂಬರ್ಸ್ ಆವಡು 40 ಮೆಂಬರ್ಸ್ ಉಲ್ಲೇರು ಪೂರಾ ಪೋಯಿರ ದಾನಿ ഞാനിಲ್ಲಿ ಬೋರವರ ಬಲ್ಲಿಂದು ಈತ ಪುರ ಮಲ್ತೊಂದುಲ್ಲೆ ಅನುಷಾ ವಾಯ್ಸ್ ಕೇನುಜಿ ಸೌಂಡ್ ಕೇನುಜಿ ಇರೇನ ಊರು ಓಲು ಎನ್ನ ಊರು ಬೈಲೂರು ಆತಿಯವು ಜಾಸ್ತಿ ಇನ್ಫಾರ್ಮೇಷನ್ ಬಿಡ್ಚಿ ಸುಚಿ ರಮೇಶ್ ಲಾಕ್ಸ್ ಹಾಯ್ ಆಜಿ ಕಸನ್ ಕೌಚಕ್ಕ ಸಕ್ಕಣಿ ಪನ್ ಪೊಳವು ಅತಿತ್ತ ನೆಟ್ ಲಾಗರ್ ಸುಮಾರು ಜನ ಉಳ್ಳೇರತಾ ಇದು ಲಾಗ್ ಮಲ್ಪನಗಳು ಕೆಲವು ಜನ ಸುಮಾರು ಜನ ನೆಟ್ಟು ಉಳ್ಳೇರು ಎನ್ನೆಲ್ಲ ಇವು ಬತ್ತಿನಗಳು ನಿಗ್ಲೆ ಏನಲ್ಲ ಕ್ವಶನ್ ಇತ್ತನ ಕೇನ್ಲೆ ಎನ್ನ ಇನ್ಸ್ಟಾಗ್ರಾಮಡು ಅಂಚನೆ ಕೆಲವು ಜನ ವಾಟ್ಸಪ್ ಬುಡಕ್ಕೆ ಏನೊಂದಿಪ್ಪೇರು ಅಂಚ ಪನ್ಲೆ ಅವು ಮಲ್ಪಲೆ ಒಂದು ಹೆಲ್ಪ್ ಮಲ್ಪಲೆ ಬುಡಕ್ಕೆ ಏನೊಂದಿತ್ತೇರು ಅಂಚ ಅದು ಲೈವ್ ಉಡಕೇನ್ಲೆ ಆನ್ಸರ್ ಮಲ್ಪುವೆ ನಿಗ್ಲಿಗೆ ದಾದಂಡ ಟಿಪ್ಸ್ ಪೋಡುಂದ ಅಂಟ ಗೀತಾ ಆಚಾರ್ಯ ಹಾಯ್ ಸುಜಾತ ಗೌಡ ಹಾಯ್ ಹಲೋ ಮಾತೆರಿಗಳ ಹಲೋ ಕೊಂಕಣಿ ಗರ್ಲ್ ಮ್ಯಾರಿಡ್ ನಾರ್ತ್ ಇಂಡಿಯನ್ ಬಾಯ್ ನಾಟ್ ಸೌತ್ ಇಂಡಿಯನ್ ಬಾಯ್ ಎಂಕಲೆಗ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪರಿ ಗೊತ್ತುಜಿ ಪಂದು ಕೊರ್ಕ ಕ್ವಶನ್ ಕೇನ್ಲೆ ಮಿಸ್ ಆತಿನ ಮೊಬೈಲ್ದ ಫೋಟೋಸ್ ಬರತಿಕ್ಕಂಡೆ ಇಜ್ಜಿ ಈರ್ನ ಹಸ್ಬೆಂಡ್ ಆದ ಬೇಲೆ ಮನ್ಪುನು
ಎನ್ನ ಹಸ್ಬೆಂಡ್ ಸದ್ಯಗಿತ್ತೆ ವೆಲ್ಡಿಂಗ್ ಪೋಂದುಲ್ಲೆರ್ ಗೊತ್ತಂಡಿ. ಬೇತೆ ಕಡೆ ಇಂಟರ್ವ್ಯೂ ಅಟೆಂಡ್ ಮಲ್ತೊಂದುಲ್ಲೆರ್. ಇನ್ನಿ ಇಂಟರ್ವ್ಯೂಗೊಂದು ಪೋತೇರು. ಸೊ ಅವು ಆಯ್ಜೆಂಡ ಬೊಕ್ಕೊಂಜಿ ಪ್ಲ್ಯಾನ್ ಉಂಡು. ಸೊ ಓಲ ಪರ್ಫೆಕ್ಟ್ ಇಜ್ಜಿ ಎಂಕಾರ್ಡ್ ಅರೆಗಾರ್ಡ್ ಅಂಚಾದು ನಮ್ಮ ಲೈಫ್ ಇಂಚ ಆತನಿತ್ತೆ ಅದು ಮಲ್ಪಿನಿ ಸದ್ಯಗಿತ್ತೆ ಇಲ್ಲು ನಡಪೊಡ ಇಕ್ಕೋಸ್ಕರ ವೆಲ್ಡಿಂಗ್ ಪೋಪೆರು. ಬಟ್ ವೆಲ್ಡಿಂಗ್ ಪೋನಗಾರೆಗ್ ಕಣ್ಣು ಮತ್ತೆ ಬೇನೆ ಸ್ಟಾರ್ಟ್ ಆಪುಂಡು. ಅಭ್ಯಾಸ ಇಜ್ಜಿ ಕಣ್ಣು ಅವು ಲೈಟ್ ಆಯ್ತ ಒಂದು ಕಿಡಿ ಪೂರ ಬೂರ್ದು ಕಣ್ಣುದು ಲೈ ರಾತ್ರಿ ಪೂರ ಜಿಪ್ಪುಜೇರು ಅಂಚಾದು ಸುಮಾರು ದಿನ ಮಲ್ತೇರು. ಸುಮಾರು ಒಂಜಿ ವರ್ಷ 2 ವರ್ಷ ಒಂಬತ್ತನಾರು ವೆಲ್ಡಿಂಗ್ ಮಲ್ತೊಂದು ಕಾಲೇಜ್ ಪೋನಗಾರು ಶಾಮಿಯಾನ ಮಲ್ತೊಂದಿತ್ತೇರು. ಕಾಲೇಜ್ ಪೋದು ಮಧ್ಯಾಹ್ನ ಬೊಕ್ಕ ಶಾಮಿಯಾನ ಪೋದು ಇಲ್ಲು ಪೂರ ಮಲ್ತೊಂದಿತ್ತೇರು. ಅಳಿ ಬೊಕ್ಕ ಒಂತೆ ಸಮಯ ಶಾಮಿಯಾನಕ್ಕೆ ಪೋಯರು. ಬೊಕ್ಕ ಅಲ್ಪ ದಾದನಕಲ್ನ ಬಿಹೇವಿಯರ್ ಸರಿ ಆಯ್ತು ಬಂದು ಅಲ್ಪ ಬುಡಿಯರು ನೆಕ್ಸ್ಟ್ ವೆಲ್ಡಿಂಗ್ ಪೋರ ಸ್ಟಾರ್ಟ್ ಮಾಡ್ತೇರು. ವೆಲ್ಡಿಂಗ್ 2 ವರ್ಷ ಮುಟ ಅಂಡು. ಬಟ್ ಅರಿಗೆ ಕಣ್ಣು ಬೇನೆ ಆಯ್ತು ದಾದಾಂಡಲ ಫಾಲ್ಟ್ ಆಪುನು ಕಣ್ಣು ಬೇನೆ ಸ್ಟಾರ್ಟ್ ಆಪುನು ನಿಕ್ಲೆ ಗೊತ್ತಿಪ್ಪು ಲಾಕ್ಸನ್ ಮಾತ ಕೈ ಉಂದು ಮಲ್ತೊಂಬರ್ಪುನು ಪೂರ ಈನಾಂಡಲ ಆವೋಂದಿಪ್ಪುನು ಅಂಚಾದು ಬೊರ್ಚಿ ಬಂದು ಇದೇ ಕಲ್ದನ ಉಂಡಾತ ದಾಯಗವೆ ಮಲ್ಪುನು ಬಂದು ನೆಕ್ಸ್ಟ್ ಲಾಕ್ಸ್ ತೂವೊಂದು ಪುಲೆ ನಿಕ್ಲೆಗೆ ಗೊತ್ತಾಪುನು ದಾದ ಬಂಡ ಆಪುಂಡು ಪಂತ ದಾಯ ಪಣಿಯನು ವೆನ್ಲ ಪಂಡ್ರೆ ಪೋಪುಜಿ ಪಂಡ ಓಲ ನಮ್ಮ ಕಿತ್ತನೆಟ ಸಕ್ಸಸ್ ಆಯ್ಜಿ ಐಕೋಸ್ಕರ ಎರೆಗ್ಲ ಪಂಡ್ರೆ ಬಲ್ಲಿ ಮಲ್ತು ತೋಚ್ಪಾಡು ಮಲ್ತು ಬೊಕ್ಕ ಬತ್ತಿರು ಅರ್ದುಂ ಪಾತ್ರ ನೋಡತ್ತ ಓಲ ಆಪುನಂದಿಜ್ಜಿ ಎನ್ನ ಲೈಫ್ ಡಿಯನ್ ಪೂರ ಪಂದು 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 ಅಕಲ್ನ ಮುಕ್ಕಲ್ನ ಕಣ್ಣು ಬೂರ್ದು ಉಂಡತ ಪೂರ ಪುಂಡು ಅಗಲ್ ನಿಕಲ್ ತೂಯಿನಗಲ್ ಪೂರ ಎಂಕಲೆ ಕೆಟ್ಟ ದೃಷ್ಟಿ ಪಾಡುವರದ ಅಂಚ ಉದ್ದೇಶ ಅತ್ತು ಅವನ್ ನಕಲಿ ಇಪ್ಪಿರತ ಅಂಚ ಐಕೀನಾಡಲ್ಲ ಒಂಜಿ ಪಾಡ್ರೆಗೆ ಬರ್ನಿಪ್ಪಿರು ಈನ ಹಸ್ಬೆಂಡ್ ಅಂಡ್ ಓಕೆ ಚೈತ್ರ ಪೂಜಾರಿ ಹಾಯ್ ಸಿ ಹಲೋ ಅಕ್ಕ ಇತ್ತನೆ ಇರೆಗ್ ಜಾಸ್ತಿ ಇನ್ಫಾರ್ಮೇಷನ್ ಕೊರಿಯರಿ ಪೋಡಿಗೆ ಓ ಅಂಚ ಅಯ್ಯೋ ಯಾನ್ ಮ್ಯಾರಿಡ್ ನಾರ್ತ್ ಇಂಡಿಯನ್ ಬಾಯ್ ಮಾರೆ ಓ ಅಂದ ಈರಾ ಓಕೆ ಎಂಕ್ ಅಂಚ ಪಂತಿಜರಿದೆ ಕಡ ಯಾನ್ ಕೊಂಕಣಿ ಅದ ಅಂಚ ಯಾನೆ ಕೊಂಕಣಿ ಎಂಕ್ ಪನ್ನ ಅಂದೆ ನೀನು ಜೋಕ್ಲೇನ್ ವಿಡಿಯೋ ಆರ್ ಫೋಟೋ ಪಾಡ್ಪೋಲಿಯತ್ತ ಐಕ್ಕಿ ವೈಟ್ ಪಾಡ್ಪೋಲಿಯತ್ತ ಶೆಕ್ಯಾಪು ಮರೆ ಇನ್ನು ಮಾಮಿ ದಾದ ಮನ್ಪುವೆರು ಮಾಮಿ ಇಂಚನೆ ಕೂಲಿ ಬೇಲೆ ಪೋಪೇರು ಏರ್ನಾಂಡ ಇಲ್ಲಡಿತ್ತಂಡ ದಾದಾಂಡಲ ಇಜ್ಜಿನ ಗದ್ದೆದ ಅಂದೆತ ಕಂಡದ ಬೇಲೆ ಅವು ಒಂದು ದಾದಂದು ಇಜ್ಜಿ ಪೋಂದಿಪ್ಪೇರು ಅಲ್ಪ ಮುಲ್ಪ ದೇವಸ್ಥಾನದ ಈನಂಡಲ ಇತ್ತಂಡ ದುಂಬಾರು ಫ್ಯಾಕ್ಟ್ರಿ ಪೋಂದಿತ್ತೇರಂಡ ಫ್ಯಾಕ್ಟ್ರಿ ಪೋಂದಿಪ್ಪುನಗಾರು ಬೇತೆಕಲ್ನ ಬೇಲೆ ಲೋಕಲ್ ಬೇಲೆನ ಪೂರ ವಯಸ್ಸನೊಂದು ಇತ್ತೇರು ಜಾಸ್ತಿ ರಜೆ ಪಾರ್ದು ಫ್ಯಾಕ್ಟ್ರಿದಾಗಲು ಬೊರ್ಚಿ ಬಂಡೇರ್ಕೆ ಅಂಚದು ಇತ್ತೆ ಮೂಲೆ ಪೋಂದುಲ್ಲೇರು ಎಡ್ಡೆ ಬೇಲೆ ಅವಡ್ ಬೇಗಡ್ ಥ್ಯಾಂಕ್ ಯು ಸೋ ಮಚ್ ಈರು ಬ್ಯೂಟಿಷಿಯನ್ಗೂ ಟ್ರೈ ಮಲ್ಪಲೆ ಇತ್ತೆ ಎಡ್ಡೆ ಬೆನಿಫಿಟ್ ಉಂಡು ಅತೆ ಅವಿಟ್ ಅಂದ್ ಎನ್ನ ಪ್ಲ್ಯಾನ್ಸ್ ಮತ್ತು ಬೇತೆನುಂಡು ಬಟ್ ಓಲ್ನ ಪನ್ಪುಜ್ಜಿ ಆಯ್ ಬುಕ್ಕನೆ ಗೊತ್ತಾಪು ಲಾಕ್ಸ್ ತೊಗೊಂಡು ಪೊಲೆ ಯಾನ್ ಕೊಂಕಣಿ ಗರ್ಲ್ ಆ್ಯಂಡ್ ಮ್ಯಾರಿಡ್ ಟು ನಾರ್ತ್ ಇಂಡಿಯನ್ ಬಾಯ್ ಇರೆಗಾತ್ ಪನ್ನಿ ಓಕೆ ಈರ ಅಪ್ಪಗ ಅಂಚ ಪಂತಿಜ್ ಸರ್ ಈರ್ ಕೊಂಕಣಿ ಗರ್ಲ್ ಮ್ಯಾರಿಡ್ ನಾರ್ತ್ ಇಂಡಿಯನ್ ಬಾಯ್ ಅಂತ ಪನ್ನ ಎಂಕ್ ಯಾನ್ ಅಂದಿನಿ ಇತ್ತೆ ಈರ್ ಪಂಡರ ಯಾನ್ ಕೊಂಕಣಿ ಅಂದು ಇತ್ತೆ ಆ್ಯಡ್ ಮಲ್ತೊಂದುಲ್ಲರ್ ಅಪ್ಪಗ ಈರ್ ಆ್ಯಡ್ ಮಲ್ದಿಜರ್ ಪುಷ್ಪ ಹಾಯ್ ಹಲೋ ಆನಂದ್ ಏಕೆ ಹಾಯ್ ಅಕ್ಕ ಎನ್ನ ಬಾವೆಲ ವೆಲ್ಡಿಂಗುಡು ಬೇಲೆ ಪೋಪಿನಿ ಅರೆಗ್ಲ ಅಂಚನೆ ಕಣ್ಣು ಬೇನೆ ಶುರು ಆಪುಂಡು ಅಂದ ಒಬ್ಬೆ ಸಿತ್ನಗ್ಲೆ ಕಾಪುಂಡು ಇತ್ತು ಎನ್ನ ಫ್ರೆಂಡ್ ಒರಿಯುಲ್ಲೆ ಆಯ್ಲಾಯ್ತು ಸುಮಾರು ವರ್ಷದಿಂಚಿ ಬೇಲೆ ಮಲ್ತೊಂದುಲ್ಲೆ ಆಯ್ಗೆ ದಿನಕ್ಕೆ ಸಂಬಳ 1,000 ಉಂಡು ಗೊತ್ತಾಂಡ ಆಯ್ಗೆ ದಾಲ ಅಂಚ ಆಪುಜಿ ದಾಯಪಂಡ ಆಯ್ಗೆ ಅಭ್ಯಾಸ ಆತನು ಅಭ್ಯಾಸ ಇತ್ತನಗ್ಲೆಗ್ ದಾಲ ಅನ್ಸುಜಿ ಅಭ್ಯಾಸ ಸ್ಟಾರ್ಟಿಂಗ್ ಇತ್ತನಗ್ಲೆ ಪೂರ ಪ್ರಾಬ್ಲಮ್ ಕಾನ್ಸೆಪ್ಟ್ ಟೀಮ್ ಹಾಯ್ ಚೈತ್ರಾ ಶೆಟ್ಟಿಗಾರ್ ಹಾಯ್ ಹಲೋ ಮಾತ್ರಿಲ್ಲ ಚೈತ್ರ ಚಾರು ಸ್ಪೈಸೀಸ್ ಈಟಿಂಗ್ ಚಾಲೆಂಜ್ ಮಲ್ಪಲೆಕ್ಕ ಖಂಡಿತ ಮಲ್ಪುಗ ನಿಗುಲ್ಕೆ ಏನು ಎಂಕ ಆಸೆ ಮತ್ತು ಸುಮಾರುಂಡು ಎನ್ನ ಲೀಸ್ಟ್ಡ್ ಪೂರ ಏನು ಬರೆದೀತೆ ಕಂಟೆಂಟ್ ಪೂರ
ಬಟ್ ಎಕ್ಸಿಕ್ಯೂಟ್ ಮಲ್ಪರೆ ಇಲ್ಲದಕ್ಕೂಲೆ ಸಪೋರ್ಟ್ ಮಲ್ಪುಜೆ ಜಾಸ್ತಿ ಅದು ದಯಪಂಡ ಪೂರಾ ಜನ ಬಿಸಿ ದಾದಂಡಲು ಒಂದು ದಿನ ರಜೆ ಇತ್ತನಂದು ಅಂಡಲ್ಲ ಆ ಬ್ಯಾಂಕ್ ಪೋಡು ಈ ಬ್ಯಾಂಕ್ ಪೋಡು ಅಡೆ ಪೋಡು ಇಡೆ ಪೋಡು ಬಂದು ಒಂದು ದಿನ ವೇಸ್ಟೇ ಆಪುಂಡಡಿಗೆ ಅಂಚ ಅದು ಖಂಡಿತ ಯಾನು ಫ್ರೀ ಪುನಃ ಖಂಡಿತ ಮಲ್ಪ ವನಸಾಂಡ ವನಸಾತಿಚ್ಚಿ ಕೊಂಕಣಿಡು ಒಂಜಿ ಲಾಗ್ ಮಲ್ಪುಲಿ ಕೊಂಕಣಿಡು ಎರನೊಟ್ಟು ಪಾತ್ರ ಒಂದು ಲಾಗ್ ಮಲ್ಪುನಪ್ಪ ಯಾನು ಮೊಬೈಲ್ ತಿಕ್ಕಂಡೆ ಇಜ್ಜಿ ಐಫೋನ್ EMI ತೆತ್ತಾರ ಇಜ್ಜಿ ಕ್ಯಾಶ್ ತೆತ್ತಿ ನಮಕ್ ಕ್ಯಾಶ್ ಒಂಜಿ ಬರ ಇತ್ತಂಡು ಪಂಡ ಬರ ಇತ್ತೇನು ಪನ್ನ ಗೆತ್ತೀನಿ ನಮ್ಮನೆ ಅಂಚದ ಬೇತೆ ಏನನ ಉದ್ದೇಶಗೋಸ್ಕರ ಅಂಚದ ಐಟೆ ಗೆತ್ತೊಂದು ದಯಪಂಡೆ ಆಲ್ರೆಡಿ ಇಂಕಲ್ನ ದಾದ ಮಸ್ತ್ ಕಮಿಟ್ಸ್ಮೆಂಟ್ ಉಂಡು ಇಲ್ಲಡು ಅಂಚದು ಕೂಡ ಮೊಬೈಲ್ಗೆ ಒಂಜಿ EMI ಮಲ್ತಂಡ ನನ್ನ ಒಂಜಿ 8 ದಿನ ಕಟ್ಟೊಂದು ಮುಜಿ ನಾಲ್ ಲೋನ್ ಪೂರ ದೆತ್ತೊಂದು ದೇಗ್ ಬಂಗ ಐಕೋಸ್ಕರನೇ ನಮ್ಮ ಬಂಗಾಡಲ ಮಲ್ಲ ಇಜ್ಜಿ ಕ್ಯಾಶ್ ಕೊರ್ದು ನಮ್ಮ ಗೆತ್ತೊನ್ಯ ಇದು ಕ್ಯಾಶ್ ಕೊರ್ದ ಅಡೆಗೆ ಮುಗ್ಗಿಂಡೆ EMI ಕಟ್ಟೋಡೊಂದು ಇಜ್ಜಿ EMI ಕಟ್ಟಂಡ ಕೂಡ 10,000 ಎಕ್ಸ್ಟ್ರಾ 10,000 ನಮ್ಮನ ಕೈದು ನಮ್ಮ ಎಕ್ಸ್ಟ್ರಾನೇ ಬಾಡೋಡತ್ತ ಅಂಚಾದು 10,000 ಈಗ ಬೇತೇക്ക് ಹೋಯ್ಕಂಡಲ್ಲ ನಮಗೆ ಸೇವಿಂಗ್ ಅಂಡಲ್ಲ ಆಪುಂಡು ಅಂಚಾದು ಊರು ಓಲು ಗೌತಮಿ ಎನ್ನ ಊರು ಬೈಲೂಡು ನಮಸ್ತೆ ಅಕ್ಕ ನಮಸ್ತೆ ಯು ಆರ್ ಲುಕಿಂಗ್ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಮೀಶೋ ಹಾಲ್ ಮಲ್ಪಿ ಮೀಶೋ ಹಾಲ್ ಎನ್ನದುಂಡಿಜ್ಜಿ ಮೀಶೋ ಹಾಲ್ ಮಲ್ಪರೆ ಖಂಡಿತ ಇಂಚಪುರ ಚಾನ್ಸ್ ತಿಕ್ಕಂಡ ಖಂಡಿತ ಯಾನು ವೀಡಿಯೋಸ್ ಮಲ್ಪುವ ಯಾನು ಬೆನ್ಪುಜಾತ ಅವೇ ಇಂಕ್ ಪ್ರಾಬ್ಲಮ್ ಆತೀನಿ ಈಗಲೇ ಇತ್ತನೇ ಯಾನು ಪನ್ಪುನಿ ಇಂಕ್ ಮೀಶೋ ಹಾಲ್ ಅವು ಒಂದು ಪೂರ ಮಲ್ಪಡೊಂದು ಭಾರಿ ಆಸೆ ಉಂಟು ಬಟ್ ಇಂಕ್ ಯಾನು ಒಂಜೊಂಜಿ ಡ್ರೆಸ್ಗೆ ತೊನ್ನಗಲ್ಲ ಮಸ್ತ್ ಯೋಚನೆ ಮಲ್ಪುವೆ ದಯಪನಿ ಹಸ್ಬೆಂಡೇ ಕಾಸು ಕೊರಡಾಪುಂಡು ಅಂಚ ಬಂದು ಯಾನು ಇತ್ತನೆಟ ಇಲ್ಲದಾಗಲಡ ಒರಿಯಡಲ ₹1 ಅನ್ಕೇನುಜಿ ಎನ್ನ ಹಸ್ಬೆಂಡ್ಲ ಆತೆ ₹1 ಅನ್ಕೇನುಜಿ ಯಾನು ಒಡೆಗಂಡಲ ಎನ್ನ ಎಂಕಲೆಗ ಅವು ಒಂದು ಬರ ಬರ್ಪುಂಡತ್ತೆ ಇನ್ನ ಯುವನಿಧಿ ಬರ್ಪುಂಡತ್ತೆ ಎಂಕ್ಲಿಗೆ ಜಾಬ್ ಇಪ್ಪನ್ನಕ್ಲಿಗೆ ಅವು ಒಂಜಿ 3,000 ಬರ್ಪುಂಡು ಬಟ್ ಇತ್ತ ಸ್ಟಾಪ್ ಆತೀನಿ ಕೆಲವರ ಬರ್ಪುಂಡು ಕೆಲವರ ಬರ್ಪುಜಿ ಆ ಸೇವಿಂಗಡು ಯಾನು ಪೋನಾಗ ಅದು ಖರ್ಚಿಗೆ ಮತ್ತು ಅವೇನೇ ಯಾನು ಪಸರ್ಪುನು ಇಜಿನ ಕೆಲವರೆನ್ನ ಅಮ್ಮ ಕೊರ್ಪೇರಿ ಇಂಕ ಬೊಚ್ಚಿ ಪಂಡಲ ಕೊರ್ಪೇರಿ ಅಂಚದು ಅವು ಒಂದು ರೈತಿನ ಕಾಸು ಒಟ್ಟು ಮಲ್ತದ ಇವನು ಆ ಕಾಸು ಒಟ್ಟು ಹಿಂಗೆ ಹಂಚಿಚ್ಚಿ ತಿರ್ಗರನೇ ಯಾವ ಆಪುಣಿ ಯಾನು ಕೂಡ ಹಂಗೆ ಒಂದು ಪೂರ ಗೆತ್ತೊಂದು ಏಪ ತೂಕ ಗೆತ್ತೊಂಡೆ ಖಂಡಿತ ಮಲ್ಪ ಸ್ಫೂರ್ತಿ ಹಾಯ್ ಪಂತೇರ್ ಹಲೋ ಸೌಮ್ಯ ಹಾಯ್ ಸಿಸ್ ಹಾಯ್ ಡಿಯರ್ ವಿಡಿಯೋ ಪೂರ ಮಸ್ತ್ ಲಾಯ್ಕ್ ಬರ್ಪುಂಡು ಇಂಚನೆ ಕಂಟಿನ್ಯೂ ಮಲ್ಪುಲೆ ರೀಸೆಂಟ್ ಆದ ಯಾನಿರೇಗ ಕಟೀಲ್ ಟೆಂಪಲ್ಡ್ ತಿಕ್ಕದಿತ್ತೆ ಹಾಂ ಗೊತ್ತಾಂಡ್ ಹಿಂಗೆ ಸ್ವಲ್ಪ ನೀರ್ದಲ್ಪ ತಿಕ್ಕದಾರ ತಾಯಿರೇನಾ ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ಮೋಕಿಗೆ ಶ್ರೀ ಟಾಕ್ಸ್ ಅಕ್ಕ ಐಫೋನ್ 13 ಬೊಕ್ಕ 14ಗೆ ಏತ್ ಪ್ರೈಸ್ ಏತ್ತುಂಡು ಐತ ಬಗ್ಗೆ ಗೊತ್ತುಜಿ 15 16 17 ಗೊತ್ತುಂಡು ಬಟ್ 14 13 ಎತ್ತ ಬಗ್ಗೆ ಗೊತ್ತುಜಿ ಇಂಕ ಪವಿತ್ರ ಪೂಜಾರಿ ಎಸ್ ಮೊಬೈಲ್ಗೆ ಕಾಸು ಏರ್ ಕೊರ್ನಿ ಮೊಬೈಲ್ಗೆ ನಮ್ಮನೆ 2 ಜನ ಪೂರ ಒಟ್ಟು ಗಿಟ್ಟು ಮಲ್ತದ ಪರದುಡ್ನಿ ಅಂಚಿ ಅನುಷಾ ಯೂಟ್ಯೂಬ್ ಬುಡು ಇನ್ಕಮ್ ಬರ್ಪುಚೆ 3 ತಿಂಗಳು ಗೊರ ಬರ್ಪುಂಡು ಅವಳ ನಮ್ಮ ಡಾಲರ್ ಕಂಪ್ಲೀಟ್ ಮಲ್ತನ ಮಾತ್ರ ಇಜಿನ 4 ತಿಂಗಳ ಎಕ್ಸ್ಟೆಂಡ್ ಆಪುಂಡು ಇಜಿನ 5 ತಿಂಗಳ ಎಕ್ಸ್ಟೆಂಡ್ ಆಪುಂಡು 6 ತಿಂಗಳ ಎಕ್ಸ್ಟೆಂಡ್ ಆಪುಂಡು 1 ವರ್ಷಲ ಎಕ್ಸ್ಟೆಂಡ್ ಆಪುಂಡು ನಮ್ಮ ವೀಡಿಯೋಸ್ ಪಾಡ್ನ ಪ್ರಕಾರ ಡಿಪ್ಪುಂಡು ನಿಗಲಿಗೆ ಎನ್ನು ಡೈಲಿ ವೀಡಿಯೋಸ್ ಪಾಡೋ ಪೊಪ್ಪಲತ್ತ ಏತು ಬರು ಮಲಿಗೆ ದುಡ್ಡು ಒಂದು ಚಾನ್ಸೇ ಇಜ್ಜಿ ದಾಪಂಡ $1 ಒಂಜಿ ಹೈ ಆವಡುಂದ್ರೆ 2 ದಿನಕ್ಕೆ $1 ಹೈ ಆಪು ಗೊತ್ತುಂಡ ಬಂಗೊಂಡು ಪನ್ಪಿನ ತೀಸಿಜಿ ಖಾಲಿ ಯೂಟ್ಯೂಬ್ ನಮ್ಮನ್ ಕುಲ್ಲರ ಆಪುಜಿ ದಾಪಂಡ ಆತ ನಮ್ಮ ಯೂಟ್ಯೂಬ್ಡು ಒಂಜಿ ಮುಜಿ 4 ವರ್ಷ 5 ವರ್ಷ ಕರಿಯೋಡು ಐಡ್ಬೊಕ್ಕ ನಮ್ಮನ ಲೈಫ್ ಒಂಜಿ ರೇಂಜಿಗೆ ಬರು ಬಟ್ ಸ್ಟಾರ್ಟಿಂಗ್ ಒಂಜಿ 2 ವರ್ಷಡ್ ದಾಲ ಇನ್ವೆಸ್ಟ್ ಮಲ್ಪರ ಪೋರಬಲ್ಲಿ ಯೂಟ್ಯೂಬ್ಗೋಸ್ಕರ ಐಕೆ ಅನಿತ್ನಟ ಯೂಟ್ಯೂಬ್ಗೋಸ್ಕರ ದಾಲ ಇನ್ವೆಸ್ಟ್ ಮಲ್ದಿಜಿ ಜಾಸ್ತಿ ಅದು ಪನ್ಪುನುಂದಂಡ ಅಲ್ಪ ಸ್ವಲ್ಪ ಗೆತ್ತೊಂದೆ ಮೈಕ್ ಅವು ಒಂದು ಬಂದು ಮೈಕ್ಲ ಬಾಳಿಕೆ ಬರ್ಪುಜಿ ಓಲ ಎಂಕಲಿಗೆ ಅಂಗಡಿ ಗೆತ್ತೊಂದಂಡ ಆಫ್ಲೈನ್ ಮಸ್ತ್ ಸಿಕ್ಕೊಂಡು ಪಂಡ ಮಸ್ತ್ ರೇಟ್ ಆಪುಂಡು ಅವೇ ಆನ್ಲೈನ್ ಗೆತ್ತಂಡ ಕಮ್ಮಿ ಬರುಂಡು ಅಂಡ ಕ್ವಾಲಿಟಿ ಎಡ್ಡಿಪ್ಪುಜಿ ಅಂಚದು ಯೂಟ್ಯೂಬ್ಗೋಸ್ಕರ ನಿಗಲ್ ದಾಲ ಇನ್ವೆಸ್ಟ್ ಮಲ್ಪರ ಪೋರ್ಚಿ ಒಂಜಿ 2 ವರ್ಷ 3 ವರ್ಷ ಕರೀನ್ ಮಟ್ಟ ಐಡ್ ಬೊಕ್ಕ ಇನ್ವೆಸ್ಟ್ ಮಲ್ಪಲೆ ದಾದ ಇತ್ತಂಡಲ್ಲ ನಮಕೊಂಜಿ ಯೂಟ್ಯೂಬ್ ಇನ್ಕಮ್ ಬತ್ತಿ ಬೊಕ್ಕ ಐಟ್ ದಾದಲ ಮಲ್ಪೊಲಿ ಬಟ್ ಐಟ್ ದುಂಬು ದಾಲ ಮಲ್ಪರ ಸಾಧ್ಯ ಇಜ್ಜಿ 3 ತಿಂಗಳು ಗೊರ ಬರ್ಪುಂಡು ಅವಲ ಇಂಕೊಲು ಐಟ ಆತು ಬೇಲೆ ಮಲ್ತಂದಿತ್ತಂಡ ಮಾತ್ರ ಶಾರ್ಟ್ಸ್ಗೆ ಮಾತ ವ್ಯಾಲ್ಯೂ ಇಜ್ಜಿ ಪೈಸೆ ಲೆಕ್ಕ ಶಾರ್ಟ್ಸ್ ಮಾತ
ಯೂಟ್ಯೂಬ್ ಇನ್ಕಮ್ ಬರ್ಪುಜ ಪಂಡ ಒನಸಾಂಡ ಕದ್ದಾದ ಕಚ್ಪೀರೆಗ್ ಎಂಕ್ ಮೀನ್ ಈರು ತುಯ್ಯರೆ ರಕ್ಷಿತಾ ಶೆಟ್ಟಿ ಲೆಕ್ಕ ತೋಜ್ವಾರ್ ಈರು ಗೊತ್ತಾಂಡ ಬಲೆ ಬಲೆ ಗೊತ್ತಾಂಡ್ ರಕ್ಷಿತ್ ಅಯ್ಯನ ಆತ್ ಕಪ್ಪುಲ್ಲೆನ ಮಯ ಕಪ್ಪುಲ್ಲೆ ಅಯ್ಯನ ಎಸೆಪ್ಟ್ ಮಲ್ಪೆ ಬಟ್ ಆತ್ ಕಪ್ಪುಲ್ಲೆನ ಗೊತ್ತಿದ್ದಿ ಪಾಪೆ ನಿಂಕಲ ಹೆಮ್ಮೆ ರಕ್ಷಿತಾ ಶೆಟ್ಟಿ ಕೆಲವು ಜನಕ್ಕೆ ಪನ್ಪ ಮಸ್ತ್ ಜನಕ್ಕೆ ರಕ್ಷಿತಾ ಶೆಟ್ಟಿನ ಮಿತ್ತು ಉಂದಿತ್ತು ಕುಡ್ಲದಾಗ್ಲೇಗ ದಾದ ಪಂಡ ರಕ್ಷಿತಾ ಪಂಡ ಅಚ್ಚ ಇಂಚ ಅಲೆಗೊಂಜಿ ಡ್ರೆಸ್ಸಿಂಗ್ ಸೆನ್ಸ್ ಇಜ್ಜಿ ಒಟ್ರಶೆ ಬಾಯಿ ಬತ್ತಿನ ಪಾತಿರುವಲು ಒಟ್ರಶೆ ಪಾತಿರ್ದು ಫೇಮಸ್ ಆತೋಳು ಅಂಚ ಇಂಚ ಪಂದ್ ಇತ್ತೆ ಅಲ್ಲಿ ಬಿಗ್ ಬಾಸ್ ಪೋಯಿ ಬೊಕ ಏತ್ ಜನ ಅಲ್ಲಿಗೆ ರೆಸ್ಪೆಕ್ಟ್ ಕೊರೊಂದುಲ್ಲೇರದು ಪಂಡ ಆತ್ ಜನ ರೆಸ್ಪೆಕ್ಟ್ ಕೊರೊಂದುಲ್ಲೇರು ಅಲ್ಲೇನು ಪೋನಗಲ್ ಅಲ್ಲೇನು ತೂನಗಲ್ ಎಂಕ್ಲೆಗ್ ಅದೇ ಖುಷಿ ಆಪುಂಡು ಎಂಕಲ್ಲ ಕುಡ್ಲದ ಒಂಜಿ ಮಾಣಿಕ್ಯ ಅಡಿಗೆ ಮುಟ್ಟ ಪೋತುನತ ಬಂದ್ ಎರೆಗ್ಲ ಸಾಧ್ಯ ಇಜ್ಜಿ ಸುಲಭ ಅತ್ತವು ಪೋಪುನ್ ಪಂಡ ಅಡಿ ಮುಟ್ಟ ಎಂಕ್ ಅಗಲು ಪಾತೆರ್ನಗ ಅಲ್ಲಿ ಪಾತೆರ್ನಗ ಇಲ್ಲದಕ್ಕೂ ಪೂರ ಕುತೊಂದು ತೆಲ್ತೊಂದು ಇಪ್ಪು ಎಂಕಲ್ ಅಲ್ಲಿಗೋಸ್ಕರ ನಾನು ಬಿಗ್ ಬಾಸ್ ತೂಪುನು ಒಂತೆ ಆಲ್ನ ಸೀನ್ ಬರ್ಪುನು ಮುಟ್ಟ ಮಾತ್ರ ಅಡ್ಬೊಕ್ಕ ತೂಪುಜಾನು ಬಿಗ್ ಬಾಸ್ ನೆಕ್ಸ್ಟ್ ಬೊಕ್ಕ ಎಂಚೊಲ್ಲರು ಏನು ಹುಷಾರಿಲ್ಲ ಹಾಯ್ ಅಕ್ಕ ಎಂಚೊಲ್ಲರು ಇನ್ನು ಅಮ್ಮ ಎಂಕ ಕಾರ್ಲಾಡ್ ತಿಕ್ಕದಿತ್ತೇರು ಅಂದೆ ಎಂಕ ಮಸ್ತಾನ ಪನ್ಪೀರು ಅಮ್ಮಡ ತಿಕ್ಕದಿತ್ತ ಅಂಚೆ ಇಂಚ ಬಟ್ ಎಂಕೆ ಇರ್ಲ ತಿಕ್ಕುಚೇರು ಕೆಲವರು ಸಿಕ್ಕುವೇರು ಇನ್ನು ಅಮ್ಮಗೆ ಜಾಸ್ತಿ ಸಿಕ್ಕದೇವು ಸುಮಾರು ಟೈಮ್ ಅಮ್ಮ ಖುಷಿ ಆಪುಣಿಗೆ ಅಂಚ ಸಿಕ್ಕನಾಗ ಲೆತ್ತೇರಿಯಾ ಪಂಡೇರಿಯಾ ಈರ್ ಗೌತಮಿನ ಅಮ್ಮ ಪಂಡೇರು ಅಕ್ಷಿತುಲ್ಲ ಟಾಕ್ಸ್ತಾನ ಎಂಕ್ ಮಸ್ತ್ ಜನ ಎಂಕ್ ಮೊರಣ್ಣೆ ಹೊರ್ತಿ ತಿಕ್ಕದಿದೆ ಎನ್ನ ಪುದರ್ ರಿಯಲ್ ಅದೇ ರೇಗ್ಲ ಗೊತ್ತಿಚ್ಚಿ ಎನ್ನ ಪುದರ್ ಗೌತಮಿ ಮಾತಿರ್ಲ ಎಂಕ್ ನೀವು ರಕ್ಷಿತಾ ಅಲ್ಲ ಅಂತ ಪನ್ಪೇರು ಎನ್ನ ಬೊಕ್ಕಯಾಂ ಪನ್ಪೆ ಎನ್ನ ನೇಮು ಗೌತಮಿ ಎನ್ನ ಚಾನಲ್ದ ಪುದರ್ ಮಾತ್ರ ರಕ್ಷಿತುಲ್ಲ ಟಾಕ್ಸ್ ಅಂದು ದೀತೀನಿ ಬಂದು ಅಕ್ಕ ಇಂಚನೆ ಡೈಲಿ ಲಾಗ್ ಮಂತೊಂದು ಇಪ್ಪುಲೆ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸೋ ಮಚ್ ವರ್ಷ ಹಾಯ್ ಪಂತೀರ್ ನನಗೇನು ಅರ್ಥ ಆಗಿಲ್ಲ ಬಾಯ್ ಓಕೆ ಬಾಯ್ ಹಾಯ್ ಸಿಸ್ಟರ್ ಹಲೋ ಮನೀಶ್ ಭಂಡಾರಿ ಕೊಕ್ಕಡ ಮಸ್ತ್ ಡೈಮಂಡ್ ಯಾನೇ ಲೈವ್ ಬೈಜಿ ನಿಗ್ಲೇ ಬನ್ನೊಂದಿಲ್ಲ ಕ್ವಶನ್ ಕೇನ್ಲೆ ಓ ಸಾರಿ ಕ್ವಶನ್ ಕೇನ್ ನನಗೆ ಮದ್ದದು ಕೂಡಿ ಒಂದೊಂದು ಪೂರ ಆನ್ಸರ್ ಮಲ್ತು ಬಕ್ಕು ಕ್ವಶನ್ ಕೇನ್ಬೆ ಇರ್ನ ಎಕ್ಸ್ಪ್ಲೇನ್ ಜಾಸ್ತಿ ಆಪುಂಡು ಮೆಸೇಜ್ ರೀಡ್ ಮಲ್ಪ್ಲೆ ಪ್ಲೀಸ್ ಓಕೆ ಇನ್ನು ಅಮ್ಮನ ಪುದರ್ ರಕ್ಷಿತಾ ಹಾಯ್ ಇದ್ನ ಇಲ್ಲು ಗೋಲ್ಸಿಸ್ ಎನ್ನ ಬೈಲೂರು ಅಕ್ಕ ಈರು ಗಡಿಯ ಕಲ್ಲಡು ತಿಕ್ಕದಿತ್ತಾರೆ ಓಹೋ ಗೊತ್ತಂಡು ಥ್ಯಾಂಕ್ ಯು ಸೋ ಮಚ್ ಕ್ವಶನ್ ಕೇನ್ಲೆ ಓಕೆ ಕೇನ್ನ ಕ್ವಶನ್ ಮಾತಾಡ್ಲೊಲ್ಲೇರಾ ಎಕಡು 40 ಜನ ಮುಟ್ಟಿಕ್ತಿರ್ ಮರ ಒಡೆ ಪೋಯಂಚೆ ಕೇನ್ನ ಕ್ವಶನ್ ಅಂಚು ಕುಲ್ಲಡ ಕಾರ್ಬೆನ ದಿಯರ ಜಾಗಿಚ್ಚು ಶಿಕೆ ಮಾರೆ ಶಿಕೆ ಹಾಂ ಏನು ಓದೊಂದಿಲ್ಲ ಪನ್ಪೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಓಕೆ ಖಂಡಿತ ತೂತೇನು ಸಬ್ಸ್ಕ್ರೈಬ್ ಮಲ್ದೆ ಅಕ್ಕ ಇರಿಗೆ ಓಕೆ ಹಾಂ ಕೇನ್ವೆ ಕ್ವಶನ್ನು ಮಾತೆಲ್ಲ ಸರಿ ಕಿಬಿ ಕೊರ್ದು ಕೇನ್ಲೆ ಕನ್ನಡ ಪನ್ಪೆ ಕ್ವಶನ್ ಅರ್ಥ ಆಪುನದ ಹೊಕ್ಕಿದ್ದು ಒಂದಾಗಿ ಹರಡಿದ್ದು ಅದು ನೂರಾಗಿ ಹೊಕ್ಕಿದ್ದು ಒಂದಾಗಿ ಹರಡಿದ್ದು ನೂರಾಗಿ ಒಂಜಿ ಕ್ಲೂ ಕೊರ್ಪೆ ದಾದ ಪಂಡ ಐಟ್ ನಮ್ಮ ತಿಂಡಿ ಮಲ್ಪುವ ದಾದ ಪನ್ಲೆ ಹೊಕ್ಕಿದ್ದು ಒಂದಾಗಿ ಹರಡಿದ್ದು ನೂರಾಗಿ ಆಹಾ ರೈಸ್ ಅತ್ತ ತಿಂಡಿ ಮಲ್ಪುವ ಥ್ಯಾಂಕ್ ಯು ಬಂತೀರ ಆನಂದ್ ಏಕೆ ವೆಲ್ಕಮ್ ಕಿರಿಂಗು ಭತ್ತ ಅತ್ತು ಹೇ ಕರೆಕ್ಟ್ ಏರ ಒಂಜಿ ಕರೆಕ್ಟ್ ಆನ್ಸರ್ ಮಲ್ದೇರ ಮಲ್ಪ್ಲೆ ಈತ ಪಂಡ್ರ ಹೋಗ್ಜ ಏರ ಒಂಜಿ ಕರೆಕ್ಟ್ ಆನ್ಸರ್ ಮಲ್ದಿರ ಸೇಮಿಗೆ ಕರೆಕ್ಟ್ ಮಲ್ದಿರ ಎನ್ನ ಅಕ್ಕ ಆನ್ಸರ್ ಮಲ್ದಿರ ಅತ್ತಿಗೆ 2 ಜನಲ ಆನ್ಸರ್ ಮಲ್ದಿರು ಫಸ್ಟ್ ಆನ್ಸರ್ ಮಲ್ದಿನಿ ಅಮ್ಮು ಪಚ್ಚು
ಆರು ಕರೆಕ್ಟ್ ಆನ್ಸರ್ ಮಲ್ದೇರು. ನೆಕ್ಸ್ಟ್ ಗುರುಪ್ರಿಯಕ್ಕ ಕರೆಕ್ಟ್ ನನ್ನ ಮಲ್ಪ ಮುರ್ಚಿ ಯಾವ ನಾನು 2 ಜನ ಮಲ್ತೇನೆ ನನಗೆ ಪೂರ ಕಾಪಿ ಹಾಕದೆ ಮಲ್ಪನು ಕೆಲವು ಜನ. ನೆಕ್ಸ್ಟ್ ಕ್ವಶನ್ ಬಬಿತಾ ಕುಮಾರ್ ಹಾಯ್ ಪಂತೀರ್ ಹಲೋ. ನೆಕ್ಸ್ಟ್ ಕ್ವಶನ್ ಪನ್ಪೆ ತಲೆ ಇಲ್ಲ ಕೈಕಾಲು ಇಲ್ಲ ಮೂಲ್ಯಾಗ ಕುಂತು ಮಾತನಾಡುತ್ತೆ ಗೊತ್ತಿಪ್ಪು ಮಾತಿರಿಲ್ಲ ಕುಡೋರ ಪನ್ಪೆ ತಲೆ ಇಲ್ಲ ಕೈಕಾಲು ಇಲ್ಲ ಮೂಲ್ಯಾಗ ಕುಂತು ಮಾತನಾಡುತ್ತೆ. ಅಮ್ಮು ಪಚ್ಚು ಯಾನ್ ಅಮ್ಮು ಪ್ರಿಯಾ ಓಕೆ ಇನ್ನ ಬುದರ್ಲ ಪ್ರಿಯನ ಇಡಿಸುಡಿ ಅತ್ ಮೈಪು ಪಾತೇರುಂಡಾ ಏಪ ಪಾತೇರ್ನ ಶುರು ಮಾಡಿ ಮೈಪು ಏ ಕರೆಕ್ಟ್ ಆನ್ಸರ್ ಎನ್ನತ್ತಿಗೆ ಕೊಡ್ತೇರು. ರೇಡಿಯೋ ಕರೆಕ್ಟ್ ಆನ್ಸರ್. ಒಂದು ನಿಮಿಷ ನೆಕ್ಸ್ಟ್ ಹಲ್ಲಿಲ್ಲದ ಹಕ್ಕಿಗೆ ಗೂಡು ತುಂಬ ಮರಿಗಳು. ಹಾಳೆ ಹತ್ತು ರೆಕಾರ್ಡಿಂಗ್ ಹತ್ತು. ನೆಕ್ಸ್ಟ್ ಕ್ವಶನ್ಗೆ ಆನ್ಸರ್ ಮಾಡ್ಬಿಲೆ. ಹಲ್ಲಿಲ್ಲದ ಹಕ್ಕಿಗೆ ಗೂಡು ತುಂಬ ಮರಿಗಳು. ಐಸಸ್ ಅಲ್ಲ ಹ್ಯಾ ಇತ್ತೆ ಒಬ್ಬ ಉಂಡು ಯಾನಿಕ್ಲು ಕೊರೋದಿಲ್ಲ ಹೆಂಗ್ಲಿಲ್ಲ ಸ್ವಲ್ಪ ಬೊಬ್ಬೆ ಉಂಡು ಕೇಂದ್ರೈತೆ ಗೊತ್ತಿದೆ ಹೆಂಗೆ. ಹೇ ಕರೆಕ್ಟ್ ಮಲ್ಪ್ಲೆ ಆನ್ಸರ್ ಮಲ್ಪ್ಲೆ ಏರ್ ನಾನು ಒಂದು ಕರೆಕ್ಟ್ ಅತ್ತು ನವಿಲತ್ತು ಆನ್ಸರ್ ಮಲ್ದಿರು ಯಾವು ಏರ್ಪಂಡ ಚೈತ್ರ ಬರೆಯೋ ಚಾರಿತ್ರ್ಯ 6 ಆನ್ಸರ್ ಮಲ್ದೇರು ಫಸ್ಟ್ಗೆ. ನೆಕ್ಸ್ಟ್ ಏರ್ಪಂಡ ಅಮ್ಮು 6 ಆನ್ಸರ್ ಮಲ್ದೇರು. ಕರೆಕ್ಟ್ ಏ ಶೋಕೊಂಡು ಚಾರಿತ್ರ್ಯ ಬುಧರ್. ನೆಕ್ಸ್ಟ್ ನವಿಲತ್ತು ಮೇಲೆ ನೋಡಿದರೆ ನಾನಾ ಬಣ್ಣ ಉಜ್ಜಿದರೆ ಒಂದೇ ಬಣ್ಣ. ಕೋರಿ ಕರೆಕ್ಟ್ ಉಂಟು ಬಟ್ ಬೇಗ ಆನ್ಸರ್ ಮಾಡ್ಬಿಡ್ಲೆ. ಓಕೆ ಮಸ್ತ್ ಕರೆಕ್ಟ್ ಆನ್ಸರ್ ಕೊಟ್ಟಾರು ಬೇಗ ಆನ್ಸರ್ ಮಾಡ್ಬಿಡ್ಲೆ. ಪಾಯಿಂಟ್ಸ್ ಆ್ಯಡ್ ಮಲ್ತೊಂದಿಲ್ಲ ನಾನು ಆನ್ಸರ್ ಬೇಗ ಬಂದ್ಬಿಡ್ಲೆ. ಅಮ್ಮು ಪಚ್ಚುಲ್ಲೆರತ 6 ಅಡ್ಡೆಗೆ ಆನ್ಸರ್ ಕೊಡ್ತೇರು. ನೆಕ್ಸ್ಟ್ ಟೈಮ್ ಅಲ್ಲಿಗೆ ಬುರ್ದು ಕೊರಡ್ಚಿ ಸಾರಿ ಕಾಂಪಿಟೇಷನ್ ಮೇನ್ ಆತಾ ಚಂದ ಬುರ್ದು ಕೊರಡ್ಚಿ ಬನ್ನಾತೆ ಅನ್ನ ಮೀಟಿಂಗ್ ದೇಶಿಚ್ಚಿ ಪೇಪರ್ ಅತ್ ಆನ್ಸರ್ ಮಲ್ಪಲೆ. ಮೇಲೆ ನೋಡಿದರೆ ನಾನಾ ಬಣ್ಣ ಕ್ಲೂ ಕೊಡ್ಬೇಕಾ ಅದಾದ ಕ್ವಶನ್. ಮೇಲೆ ನೋಡಿದರೆ ನಾನಾ ಬಣ್ಣ ಉಜ್ಜಿದರೆ ಒಂದೇ ಬಣ್ಣ ಪಂಡದ ಕ್ಲೂ ಕೊರಡ ಕ್ಲೂದಾದ ಪಂಡ ಪಂಡಿ ತಕ್ಷಣ ಗೊತ್ತಾ ಎಂಚ ಕ್ಲೂ ಕೊರ್ಪುನ ಪನ್ಯ ತಕ್ಷಣ ಗೊತ್ತಾಪು ಮರಿಯನ್ ಎಂಚ ಕ್ಲೂ ಕೊರ್ಪುನ ಬನ್ಲೆ ಪನ್ಯ ತಕ್ಷಣ ಪಟ್ಟು ಆನ್ಸರ್ ಕೊರ್ಪೆ ದಾದಲ್ಪ ಹಿಂಗೆ ಒಂದೇ ನಮ್ಮ ಮೀಪುನಾಗ ಯೂಸ್ ಮಲ್ಪು ಸ್ಕೈ ಅತ್ತು ಕಾಪನ ಬಿಲ್ಲು ಅತ್ತು. ಹಾ ಆತು ಒಕ್ಕ ಬತ್ತನ್ ಸೋಪು ಸಾಬೂನು ಸೋಪು ಕರೆಕ್ಟ್. ಫಸ್ಟ್ ಆನ್ಸರ್ ಮಾಡಿದೀನಿ ಗುರುಪ್ರಿಯಕ್ಕ. ನೆಕ್ಸ್ಟ್ ಏನಪ್ಪ ರಮ್ಯಾ ಆಚಾರ್ಯ
ಓಡಿಪೋಯಿರ ಅಮ್ಮ ಪಚ್ಚು, ಅಮ್ಮ ಪಚ್ಚು ಓಡಿಪೋಯಿರು. ಫಸ್ಟ್ ರೆಡ್ ಆನ್ಸರ್ ನನಗೆ ತೊಂಬೆ, ಫಸ್ಟ್ ಸೆಕೆಂಡ್. ಓಕೆ, ನೆಕ್ಸ್ಟ್ ಅಮ್ಮ ಪಚ್ಚು ಲಾಸ್ಟ್ ಇರುತ್ತೆ. ನೆಕ್ಸ್ಟ್ ಗೊತ್ತಾವು ಬೇಗ ಆನ್ಸರ್. ನೀರಿಲ್ಲದ ಸಮುದ್ರ, ಜನರಿಲ್ಲದ ನೀನು ಬರುತ್ತೆ ಹೆಂಗೆ ಗೊತ್ತಾವ, ಸಂಚಾರವಿಲ್ಲದ ಮಾರ್ಗ, ಅದು ಎಲ್ಲಿ ಪಂಪೆ. ನೀರಿಲ್ಲದ ಸಮುದ್ರ, ಜನರಿಲ್ಲದ ಪಟ್ಟಣ, ಸಂಚಾರವಿಲ್ಲದ ಮಾರ್ಗ, ಓಲು ಅಕ್ಕ ಯಾನ್ ಮಲ್ತೆ ಆನ್ಸರ್. ಓಕೆ, ಮಲ್ಲಿಕಾ ಪೂಜಾರಿ ಸುರುಕು ಕೊಡ್ತೆಯೇ ಆನ್ಸರ್. ಒಂದು ನಿಮಿಷ ತೂಪೆ. ಓ ಒಂದೊಂದು ಗುರುಪ್ರಿಯ ಅಕ್ಕರ್ದು ತುಂಬಿ ಕೊಡ್ತೀರಿ, ಕರೆಕ್ಟ್. ಏರು ಪುದರ್ ಮಲ್ಲಿಕಾ ಪೂಜಾರಿ ದಾಲ ಕ್ಲೂ ಇಜ್ಜಂದೆ ಅಂತೇಳಿ ಮಲ್ಲಿಕಾ ಪೂಜಾರಿ. ಬಾಯಿ ಬಾಯಿ ಅತ್ ಸೋಪು ಎಂಚ, ಸೋಪ್ ಎಂಚ ಅಂದ ನಮಕ್ ಒಂದಿಟ್ಟು ಬಾಕ್ಸಡ್ ತೂನಾಗ ಸಾಯಿರಾರು ತೋಚ್ಪವೇರು, ಅವು ಕಲ್ಲರ್ ಒಂದು ಕಲ್ಲರ್ ಬಂದ್. ಬಟ್ ನಮ್ಮ ಅವೇನು ಸಾಬೂನು ಉನ್ಮಲ್ಪನಾಗ ಖಾಲಿ ಒಂಜೇ ಕಲ್ಲರ್ ಬರ್ಪುಂಡು, ನೊರೆ ಮಾತ್ರ ಬರ್ಪುಂಡು. ಕಲ್ಲರ್ ಬೇತೆ ಬೇತೆ ತೋಚ್ಪವೇರು ಸಾಬೂನು. ಬಟ್ ನಮ್ಮ ಅವೇನು ಉಜ್ಜುನಾಗ ಒಂಜೇ ಕಲರ್ ಬರ್ಪುಂಡು, ಹೂವು ಕಲರ್, ವೈಟ್ ಕಲರ್ ಸೋಪುದ ನೊರೆ. ಆನ್ಸರ್ ತಿಕ್ಕಂಡ ಚೈತ್ರ ಹಾಯ್ ಪಂತೀರ್. ಹಲೋ ತರೆ ಅತ್ತು ತಲೆ ಅತ್ತು ಯಾನ್ ಫಸ್ಟ್ಗ ಆನ್ಸರ್ ಮಲ್ತದೆ ಅಕ್ಕ, ತೂಲೆಗೆ ಹೊರ. ಅಯ್ಯೋ ರಾಮ, ಪಟ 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 ಪೋಪುಂಡು ಹೆಂಗ ಗೊತ್ತಾಪುಜಿ. ಕೋರಿ ಅವು ಹತ್ತು ಇರ ಆನ್ಸರ್ ಮಲ್ತೀನಿ, ಅವು ಐಕ ಆ ಕ್ವಶನ್ಗೆ ಆನ್ಸರ್ ಮಲ್ತೀನಿ. ಸೋಪು ಇರ್ ನೆಕ್ಸ್ಟ್ ಆನ್ಸರ್ ಮಲ್ದೆ, ರೈಟ್ ದುಮ್ ಸುಮಾರು ಜನ ಆನ್ಸರ್ ಮಲ್ದಿರು. ಸಂತೋಷ್ ಆತ ತಲೆ ಹತ್ತು. ನಮಸ್ತೆ ಮೇಡಮ್, ನಮಸ್ತೆ. ವನಸಾಂಡ ಆತಿಜಿ ತಲೆ ಹತ್ತು. ಕಣ್ಣು ಆದಿಪ್ಪು ಹತ್ತು. ಕುಡೋರ ಕ್ವಶನ್ ಪನ್ನೋಡ ಅರ್ಥ ಆಯ್ಜಾ. ನೀರಿಲ್ಲದ ಸಮುದ್ರ, ಜನರಿಲ್ಲದ ಪಟ್ಟಣ, ಸಂಚಾರವಿಲ್ಲದ ಮಾರ್ಗಗಳು, ಅದು ಎಲ್ಲಿ? ಈಸಿ ಉಂಡಪ್ಪ, ಈಸಿ ಉಂಡು, ಒಂಚೂರು ಮಂಡೆ ಉಪಯೋಗಿಸ್ಲೆ. ಇತ್ತೆ ಕ್ಲೂ ಕೊರೋಣ ಮಾತೆರೆಗ್ಲ ಗೊತ್ತಾಪ, ಪಟ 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 ಆನ್ಸರ್ ಮಲ್ಪುವರು. ಕ್ಲೂ ಇಜ್ಜಂದೆ ಟ್ರೈ ಮಲ್ಪಲೆ ದುಃಖ. ಪ್ರಶ್ನೆ ಕೂಡ ಬನ್ನೋಡ. ನೀರಿಪ್ಪನ್ನ ಸಮುದ್ರ, ಸಂಚಾರವಿಲ್ಲದ ಮಾರ್ಗ, ಜನರಿಲ್ಲದ ಪಟ್ಟಣ, ಟಿವಿ ಹತ್ತು. ಹಲೋ ಮ್ಯಾಮ್, ಹಾಯ್, ಲವ್ ಫ್ರಮ್ ಪೊಳ್ಳಳ್ಳಿ, ಥ್ಯಾಂಕ್ ಯು ಸೋ ಮಚ್. ಗೊತ್ತಾಯ್ಜಾ ನಿಂಗೆ ದುಂಬೆ ಗೊತ್ತಿತ್ತು ನಾನು ಕ್ವಶನ್ ಬರೋಡು, ದುಂಬೆ ಹಿಂಗೆ ಗೊತ್ತಿತ್ತು ನನ್ನ ಕ್ವಶನ್ ಬರೋಂಕ. ಕಿವಿ ಹತ್ತ ಏನಕ್ಕೆ ಇದು ದಡ್ಡೇರಾದ ನಿಂಗಲು ಏತಿ ಈಸಿ ಉಂಡವು. ಒಂಜಿ ಕ್ಲೂ ಕೊರಡ, ಸ್ಟಾಪ್ ಮಾಡ. ಒಂಜಿ ಕ್ಲೂ ಕೊರ್ಪ. ಫಸ್ಟ್ ನೀವು ಉತ್ತರ ಹೇಳಿ, ಆಮೇಲೆ ನಾನು ಹೇಳ್ತೀನಿ. ಹಾ, ಒಂದು ಮೈಂಡ್ ಬ್ಲೋವಿಂಗ್. ಯಾನ್ ಕ್ವಶನ್ ಪನ್ಪುಣ್ಯ ಯಾನೇ ಆನ್ಸರ್ ಮಲ್ಪುಣ್ಯ ಬೊಗೇನೆ ಕ್ವಶನ್ಗೆ ನಾನು ಅಕ್ಕ ಗೊತ್ತಾ ಒಂದಿಚ್ಚಿ. ಎನ್ನ ಫ್ರೆಂಡ್ಸ್ ಒಟ್ಟಿಗೆ ಮಾತ ಕುಲ್ಲುದು ಲಾಗ್ ತೂದು ಉಲ್ಲ ಇನ್ನ. ಥ್ಯಾಂಕ್ ಯು ಸೋ ಮಚ್. ದೀಕ್ಷಿತಾ ಕಿವಿ ಮಸ್ತ್ ಜನ ಫ್ರೆಂಡ್ಸ್ ಉಳ್ಳೇರ ತಗ್ಲೆಡಕ್ಕೆ ಏನ್ಲೆ ಈತ್ ಪೊರ್ತುಗು ಏರಾಂಡಲ್ಲ ಪೋದಿತ್ತೆ ಗೂಗಲ್ಡ್ ಸರ್ಚ್ ಮಲ್ತದ ಇತ್ತೆ ಬರ್ಪಿರ್ತುಲೆ ಕೆಲವು ಜನ. ಮರುಭೂಮಿ ಅತ್ತು ಅಕ್ಕು ಗೊತ್ತಾಯ್ಜಾ. ಉಂದೊಂಜಿ ಏನ ಬರ್ಪುನ ಉಂದೊಂಜಿ ಇತ್ತಂಡ ನಮಕ್ ಈ ಒಂಜಿ ವಸ್ತು ನಮ್ಮಡ ಇತ್ತಂಡ ನಮಕ್ ಏನ ಬಂತು ಈ ಒಂಜಿ ವಸ್ತು ನಮ್ಮಡ ಇತ್ತಂಡ ನಮಕ್ ವಾ ಪ್ಲೇಸ್ ಓಲುಂಡು ಏನ ಅಂತ ಪೂರ ಗೊತ್ತ.
ಆನ್ಸರ್ ಅನ್ಪ್ಲಿಕ್ ಆನ್ಸರ್ ಅನ್ಲಿದುಕ ಎಂಕುಲು ಸೈನ್ಸ್ ಮಾಡೆಲ್ ಮಂತುದುಲ್ಲ ಒಂಜಿ ಐಡಿಯಾ ಕೊರ್ಲೆ ಅತ್ತಕ್ಕ ఇంకా ఎన్నడకిನ್ನ ಐಡಿಯಾ ಹಿಂಗೆ ಸೈನ್ಸ್ದ ಗಂಧಗಾಡಿ ಗೊತ್ತು ಹಿಂಗೆ ಅದು ನನ್ನ ಸೂಪರ್ ಮೋಡ್ ಪ್ಲೀಸ್ ಗೂಗಲ್ ಮೊಬೈಲ್ ಹಾಂ ಗೊತ್ತಜ್ಜಿ ಪನ್ಯಾರಿ ಆನ್ಸರ್ ಮಲ್ತೇರು ಮೊಬೈಲ್ ಅತ್ತ ಮ್ಯಾಪ್ ಕರೆಕ್ಟ್ ಆನ್ಸರ್ ಮ್ಯಾಪ್ ಗೊತ್ತಾಂಡ ಮ್ಯಾಪ್ ದಾಯಿಗೆ ಬಂಡ ನಕ್ಷೆ ಎಂದು ಕನ್ನಡ ಪನ್ಪೇರು ನೀರಿಪ್ಪನ್ನ ಸಮುದ್ರ ಜನರೇ ಇಪ್ಪನ್ನ ಪಟ್ಟಣ ಅಲ್ಪ ಇಪ್ಪುಂಡು ಅಂದತ್ತ ಸಂಚಾರವಿಲ್ಲದ ಮಾರ್ಗ ಖಾಲಿ ಮಾರ್ಗ ಮಾತ್ರ ಇಪ್ಪುಂಡು ಬಟ್ ಸಂಚಾರ ಇಪ್ಪುಜಿ ಅಂಚ ಕರೆಕ್ಟ್ ಆನ್ಸರ್ ಕೊಡ್ತಾರೆ ಬಟ್ ಫಸ್ಟ್ ಇಯರ್ ಕೊಡ್ತೀನಿ ಬೇಡ ಸಂತೋಷ್ ಕೊಡ್ತೇರು ಕರೆಕ್ಟ್ ಅವ್ರ ತೂಂಬೇಕು ಬೊಕ್ಕ ಯಾನ್ ಬಂತೆಕ್ಕ ಯಾನ್ ಬಂತೆ ಮುಡ್ಚಿ ಫಸ್ಟ್ ಅಂತಿನ ಸಂತೋಷ ನೆಕ್ಸ್ಟ್ ಪನ್ಯ ಚಾರಿತ್ರ್ಯ ಅಯ್ಯೋ ದೇವಾ ಪೆನ್ನೇ ಬತ್ತುಜೆ ಓಕೆ ಗೂಗಲ್ ಮ್ಯಾಪು ಈರ್ ತುಪ್ಪರಂದು ಗೊತ್ತು ಇಂಕ್ಲೇಗ್ ಈನ ತೂಪುದೊಂದು ಅರ್ಥ ಆಯ್ತು ಇಂಕ್ ಈರ್ ತೂಪರಂದು ಗೊತ್ತುಂಡು ಇಂಕ್ಲೇಗ್ ಮೊಬೈಲ್ ಅತ್ತು ಹಾಯ್ ಅಕ್ಕ ಹಲೋ ಎಂಚ ನಮ್ಮ ಈರು ಪೂರ ಜನ ಆನ್ಸರ್ ಮಲ್ತಿಬೇಕು ತೂದ ಆನ್ಸರ್ ಮಲ್ಪಲೇಬೇಕು ಯಾನೆಂಚಮ್ಮ ಯಾನೆಂಚಮ್ಮ ಅಂತ ಬನ್ಲೆ ಇರೀಗ ಸಂಧ್ಯಾನ ಗುರ್ತ ಉಂಡಕ್ಕ ಈರ್ ಸಂಧ್ಯಾ ಏರ್ ಸಂಧ್ಯಾ ಗೊತ್ತಾಯ್ತು ಇಂಕ್ ಹಲೋ ಅಕ್ಕ ಇಂಕ್ ಸಂಧ್ಯಾ ಅನ್ಪುನ ಏರ್ಲ ಗುರ್ತ ಇಜ್ಜಿ ಸದ್ಯದ ಮಟ್ಟಕ್ಕೆ ಹಲೋ ಅಕ್ಕ ಹಾಯ್ ಸ್ವಾತಿ ತೂಪರತ್ತು ತೂಪೇರು ಓ ಓಕೆ ಸಾರಿ ಎಂಕ್ ನಿಗಲಾತ ತುಳು ಮಾತ ಬರ್ಪುಜಿ ನಿತ್ಯ ಕಲ್ತೊಂದಿತ್ತು ನಿಂಗೆ ಪನೋಡಿ ಯಾನ್ ಕಲ್ಪೊಡು ಶಕ್ತಿನಗರದ ಸಂಧ್ಯಾ ಏರು ಮರೆ ಹೆಂಗೆ ತೂದು ಗೊತ್ತಿಪ್ಪು ಬಟ್ ಅವುಲು ಅವೇ ಪ್ಲೇಸ್ ಇಪ್ಪುನಗಳು ಮೂರು ಪ್ಲೇಸ್ ಇಪ್ಪು ನಿಂಗೆ ಗೊತ್ತಿಜ್ಜಿ ಹೆಂಗೆ ಒಂಜಿ ಏನಂಡಲ್ಲ ಅಂತಲ್ಲೇ ಓಲಿಪ್ಪುನಾರ ಈನ ವಾ ಕಾಲೇಜ್ ಓದೋನುಲ್ಲಾರ ಈನಂದು ಗೊತ್ತಿಜ್ಜಿ ಯಾನೊಂಜಿ ಕೇನೋಡ ಕ್ವಶನು ಯಪ್ಪ ಇಂಕೊಂಜಿ ಕ್ವಶನ್ ಕೇನೋಡ್ಚಿ ಇಂಕೈಕ್ ಆನ್ಸರ್ ಮತ್ತು ನಿಂಗೆ ಆಂಡತ್ತ ಯಾವತ್ತ ಬೋಡಾ ಕ್ವಶನ್ಸ್ ನಾನೊಂದು ಕ್ವಶನ್ ಉಂಟು ಬೋಡಣ್ಣ ಪಂತೆ ಬೋಡ ಕ್ವಶನ್ ನೆಕ್ಸ್ಟ್ ಕ್ವಶನ್ ಪ್ಲೀಸ್ ಮಲ್ಲಿಕಾ ಪೂಜಾರಿ ಮೊಬೈಲ್ ಈ ಜೆಂಕುಲು ಇತ್ತ ಫ್ರೆಂಡ್ಸ್ ಮಾತ ಲೈವ್ ಒತ್ತು ಒಂದುಲ್ಲ ಅಪ್ಪಾಗ ಎನ್ನ ಫ್ರೆಂಡ್ ಪಂಡಲ್ ಆರು ಈರ್ನ ಮಲ್ಲ ಫ್ಯಾನ್ಗೆ ಲಾಗ್ ತೂಪೇರಿಗೆ ಅಂಚಕೇನಿ ಅಂದ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಪನ್ಲೇರಿಗ್ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಲಾಗ್ಸ್ ತೂಪಿನೇಕ್ ಇತ್ತ ತೂಕ ಹಾಯ್ ಎಂಜೋಲ್ಲರ್ಕೆಂದರೆ ಹುಷಾರಿಲ್ಲ ನವ್ಯ ಹಾಂ ಬೋರ್ಡ್ ಒಂಜಿ ಕ್ವಶನ್ ಲಾಸ್ಟ್ ಕ್ವಶನ್ ಓಡೆ ಕೊಂಡು ಮಾಡ್ರಿ ಹುಟ್ಟುತ್ತಲೇ ಹುಡುಗ ತಲೆಯಲ್ಲಿ ಟೋಪಿ ಹಾಕಿರುತ್ತೆ ಹುಟ್ಟುತ್ತಲೇ ಹುಡುಗ ತಲೆಯಲ್ಲಿ ಟೋಪಿ ಹಾಕಿರುತ್ತೆ ಇದೀಗ ನಿದ್ರೆ ಬರ್ಪುಂಡ ಇಂಕ ನಿದ್ರೆ ಬರ್ಪುಜಿ ಏನ ಕಣ್ಣೆ ಅಂಚ ತುಯ್ಯರಿಗೆ ಮತ್ತೆಲ್ಲವೇ ಬಂದ್ಬೀರ್ ಆ ಕ್ವಶನನ್ನು ಈ ಲೈವ್ ಹುಡುಕೇನ್ಲೆ ಓಕೆ ಖಂಡಿತ ಕಡಬುಡ್ಲೆ ಇರೇಗ ನಿದ್ರೆ ಬರ್ಪುಂಡ ಇಜ್ಜಿ ಬರ್ಪುಜಿ ಬೆಂಕಿ ಕಡ್ಡಿ ಅಲ್ಲ ಟೊಮೆಟೊ ಅಲ್ಲ ಏರ್ ಕೊರ್ಪೆರ್ ತುಕ ಆನ್ಸರ್ ಅಬ್ಬಾ ಹಾಂ ಓಕೆ ಬೆಂಕಿ ಕಡ್ಡಿ ಹತ್ತು ಈರ್ನ ಜಾಬ್ ಎನ್ನ ಜಾಬ್ ಸದ್ಯ ಇಲ್ಲಡುಲ್ಲೆ ಕುಜಲ್ ಹತ್ತು ಹಾಯ್ ಸಿಸ್ ಇಜ್ಜಿ ಹಾಯ್ ಸಿಸ್ ಹೆಲೋ ನೆಕ್ಸ್ಟ್ ಮೂಲಂಗಿ ಹತ್ತು ಅಂಚನೆ ನೆಕ್ಸ್ಟ್ ಮಂಡೆ ಅಂಚನೆ ಉಪಯೋಗಿಸಲ್ಲ ಪೈನಾಪಲ್ ಹತ್ತು ಬೆಂಕಿ ಕಡ್ಡಿ ಹತ್ತು ಬೆಂಕಿ ಕಡ್ಡಿಲ ಆಪುಂಡು ಬಟ್ ಎನ್ನ ಆನ್ಸರ್ ಬೇತುಂಡು ಕರೆಕ್ಟ್ ಬದನೆ
ಕರೆಕ್ಟ್ ಆನ್ಸರ್ ಮಂದಿನ ಗುರುಪ್ರಿಯಕ್ಕ ಸೂಲೆ ಅವೇರ್ನ ಅತ್ತಿಗೆ ಬೇಗ ಆನ್ಸರ್ ಮನ್ಪೇರ್ತಲೆ ಸಪೋರ್ಟ್ ಮಲ್ಪನತ್ತು ಬಟ್ ಆರ ಆನ್ಸರ್ ಮಲ್ತೊಂದು ಬೇರೆ ಅಂಚ ಕ್ಯಾರೆಟ್ 10 ನೀರುಳ್ಳಿ 10 ಅಣಬೆ 10 ಪೈನಾಪಲ್ 10 ಐಕ್ ಪೂರ ಕೆಲವು ಆನ್ಸರ್ ಇಪ್ಪು ಇತ್ತೆ ಬೆಂಕಿ ಕಡ್ಡಿಲ್ಲ ಕರೆಕ್ಟ್ ಆನ್ಸರ್ ಇಪ್ಪುಂಡು ಬದಾನೆಲ್ಲ ಕರೆಕ್ಟ್ ಆನ್ಸರ್ ಐರ್ಬೊಕ್ಕ ಪೈನಾಪಲ್ಲ ಆಪುಂಡು ಜೈ ಹೋ ನೆಕ್ಸ್ಟ್ ಬದಾನೆ ಇತ್ತೆ ಬತ್ತೇರು ಚರಿತ್ರೆಕ್ಕ ಅಜ್ಜಿ ಬೋ ಬೋಳಿ ಬೊಂಗಡಿ ಐ ಬಣ್ಣಲೆ ಹೈ ಬಣ್ಣ ಈರು ಚಾರ್ಸಿರು ಪೊಳ್ಳು ಫೇಮಸ್ ಚಂಪು ಪೊಳ್ಳು ಫೇಮಸ್ ಆತ ಪೊಳ್ಳು ಫೇಮಸ್ ಏನು ನಿಂತಿರು ಪೊಳ್ಳು ಫೇಮಸ್ ಅಂದ್ ಪೊಳ್ಳು ಫೇಮಸ್ ಆತಾರೆ ಬಂಗಾರಿ ಮುಂದೆ ಅನ್ನ ಚಂಪೋತೆ ಅಂಟ ಆತಿ ಒನಸಾತಿ ಜಿ ನಂಡ ಇದು ಯಾವ ಇದು ಕ್ವಶನ್ ನೆಕ್ಸ್ಟ್ ದಾದಂಡಲ ಕೇನ್ ರೈತನ ಕೇನ್ಲೆ ಕೆಲವು ಜನ ಲಾಕ್ಸ್ ಬಗ್ಗೆ ಕೇನೋಡಂದಿತ್ತಾರೆ ದಾದಂಡ ಕ್ವಶನ್ ಇತ್ತನ ಕೇನ್ಲೆ ಮೊಬೈಲ್ ಬೆಚ್ಚ ಆತನ ಮೊಬೈಲ್ ಫುಲ್ ಬೆಚ್ಚ ಪೊಡಿಗೆ ಹಾಕೊಂಡು ಕೊದ್ದಿನ ಗೋಳ ಬ್ಯಾಟ್ರಿ ಪುಡತ್ಕೊಂಡ ಏತ್ ಮಲ್ಲ ವ್ಯಕ್ತಿ ಆಂಡಲ ದಿನಕ್ ಒರ ಆಂಡಲ ಒಂಜಿ ಕಾರ್ಡ್ ಉಂತುವೇರು ಅವು ಏಪ ಎನ್ನಲಾತಿ ಚಕ್ಕ ಓಕೆ ಐಕೊಂಜ ಆನ್ಸರ್ ಮಲ್ಪ್ಲೆ ಏತ್ ಮಲ್ಲ ವ್ಯಕ್ತಿ ಆಂಡಲ ದಿನಕ್ ಒರ ಆಂಡಲ ಒಂಜಿ ಕಾರ್ಡ್ ಉಂತುವೇರು ಅವು ಏಪ ಹಾಯ್ ಅಕ್ಕ ಮಲ್ಲಿಕಾ ಪೂಜಾರಿ ಪಂತೇರ್ ಹಲೋ ಅಕ್ಕ ನನ್ನ ಎಡೆಡ್ಡೆ ಲಾಗ್ ಮನ್ಪಲೆ ಪ್ಲೀಸ್ ಮಲ್ಪುವ ಖಂಡಿತ ಯಾನು ಒರ್ತೇನ ಮಲ್ಪುನು ಪನ್ಲೆ ಹೆಂಗೆ ಸಪೋರ್ಟ್ ಏರ್ನಲ್ಲ ಇಚ್ಚಿ ಅಕ್ಕ ಇರು ಕುಕ್ಕರ್ನು ದಿಕ್ಕೆಲ್ಗ ದೀಪರ ಅವ್ರವ್ರ ದೀಪೆ ಅವು ಗ್ಯಾಸ್ ಖಾಲಿ ದೀಪನಾಗ ಯಾನ್ ಜಾಸ್ತಿ ದೀಯರ ಪೋಪು ಹೆಂಗೆ ಪೊಡಿ ಲಾಸ್ ತಾಂಡ ಒಂಜಿ ವೇಳೆ ನಮ್ಮ ಮಾಮಿ ದೀಪೇರು ಎಲ್ಲ ಹೊರದ್ದು ಅದನ್ನು ದೀತೆ ಬೊಕ್ಕ ಹಿಂಗೆ ಪೊಡಿಗೆ ನಮ್ಮ ಜಾಸ್ತಿ ದೀಯರೆ ಹಬ್ಬ ಅಶೋಕಾಚಾರ್ಯರು ಆನ್ಸರ್ ಮಲ್ಲೇರು ದಾದ ಪಂಟ ಪ್ಯಾಂಟ್ ಪಾಡ್ನಾಗ ಹಾಗೆ ಕರೆಕ್ಟ್ ಆನ್ಸರ್ ಅತ್ತ ಪಜ್ಜು ಆದಿಪ್ ಕರೆಕ್ಟ್ ಆನ್ಸರ್ ಆದಿಪ್ ರಮ್ಯಾಚಾರ್ಯನ ಆನ್ಸರ್ ತೊಲಿ ಅವು ಒಂಜಿ ಕಾರಿಗೆ ದಾಲ ಬೇನೆ ಅನಗಾಗೆ ಪಂದ ಆರೆ ತೆಲ್ತೇರು ನೆಕ್ಸ್ಟ್ ಅಕ್ಕ ಇರು ಡೈಲಿ ಲಾಕ್ಸ್ ಮಲ್ಪಲೆ ಎಂಕಲ್ಲ ಸಪೋರ್ಟ್ ಏಪಗ್ಲ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ಕಂಟೆಂಟ್ ಪೊಡತಾ ಕಂಟೆಂಟ್ ಇಜ್ಜಂದು ನಿಕ್ಲೆ ಡೈಲಿ ಲಾಕ್ಸ್ ಮಲ್ತೊಂದು ಪೋಣ ನಿಕ್ಲೆಗ್ಲ ಬೋರಾವು ಅಕ್ಕ ಸಪೋರ್ಟ್ ಇಂಕು ಮಲ್ಪಲೆ ಟ್ರೈ ಮಲ್ಪಲೆ ಎಂಕುಲುಲ್ಲ ಮಲ್ಪಲೆ ಟ್ರೈ ಮಲ್ಪಲೆ ಓಕೆ ಮಲ್ಪುವ ರೂಬಿ ಸರಿಗೆ ಅಶೋಕಾಚಾರ್ಯರಿಗೆ ಚಪ್ಪಾಳೆ ದಯಪಂಡಾರ ಈತ ಕ್ವಶನ್ ಮಲ್ತೀನಿ ಆ ರೀತಿ ಬತ್ತೀನಿ ಆಂಡ ಬತ್ತಿನ ಒಂಜಿ ಕರೆಕ್ಟ್ ಆನ್ಸರ್ ಕೊಡ್ತೀರ ಹೋ ಚಡ್ಡಿ ಪಾಡ್ನಾಗೆ ಕರೆಕ್ಟ್ ಒಂಜಿ ಪ್ಯಾಂಟ್ ಚಡ್ಡಿ ಪಾಡ್ನಾಗಲ್ಲ ಇತ್ತ ಏರ್ ವಿನ್ನಾತಿರನ್ ಬುರ್ಚ ಏರ್ ಮಾತಿರನ್ ಪ ನೋಡತ್ತ ಪಾಯಿಂಟ್ಸ್ ಪಣ್ಣೊಂದು ಪೋಪೆ ಪಾಯಿಂಟ್ಸ್ ಗುರುಪ್ರಿಯಾ ಕಾಮತ್ ಮೇರಿಗೆ ಪಾಯಿಂಟ್ಸ್ ಬರ್ತದೆ 3 ಪಾಯಿಂಟ್ಸ್ ಆಡ್ಬೊಕ್ಕ ಅಮ್ಮು ಪಚ್ಚು ಇತ್ತಿರತ್ತಾ ಅರೆಗ್ರಾಡ್ ಪಾಯಿಂಟ್ ಚಾರಿತ್ರ್ಯ ಇತ್ತಿರತ್ತಾ ಅರೆಗ್ರಾಡ್ ಪಾಯಿಂಟ್
ರಮ್ಯಾ ಆಚಾರ್ಯ ಇತ್ತಿರತ್ತಾ ಆರಿಗೊಂಜಿ ಪಾಯಿಂಟ್, ಮಲ್ಲಿಕಾ ಪೂಜಾರಿ ಇತ್ತಿರತ್ತಾ ಆರಿಗೊಂಜಿ ಪಾಯಿಂಟ್, ಬೊಕ ಸಂತೋಷ್ ಯೂಸರ್ ನೇಮ್ ಇತ್ತಿರತ್ತ ಆರಿಗೊಂಜಿ ಪಾಯಿಂಟ್. ಸೊ ಜಾಸ್ತಿ ಮೂಜಿ ಪಾಯಿಂಟ್ ಪತೊಂದು ಗೆಂದಿನಿ ಗುರುಪ್ರಿಯಾ ಕಾಮತ್. ಚಪ್ಪಾಳೆ ನೆಕ್ಸ್ಟ್ ಬತ್ತದು 2 ಜನ ಟೈ ಆತೆರ್. ಒಂಜಿ ಅಮ್ಮು ಪಚ್ಚು 6, ಬೊಕ್ಕೊಂಜಿ ಚಾರಿತ್ರ್ಯ 2 ಜನಲ ಟೈ ಅಪ್. ವಿನ್ನರ್ಗೆ ಚಿಕನ್ ಡಿನ್ನರ್ಗೆ ಆ್ಯಕ್ಚುಲಿ ಅದಾರೆನ್ನ ಅತ್ತಿಗೆ ಅದು ದಾದ ಪಂಡ ಮೋಸ ಮಲ್ತಂಗೆ ಏನಿನತ್ತ ನಿಗಲೇಡ್ ದುಂಬೆ ಆನ್ಸರ್ ಮಲ್ದೇರು ಅಂಚಾದು ಆರ್ ವಿನ್ನರ್. ಎಂಚೊಲ್ಲರ್ ಹುಷಾರುಲ್ಲ ಈರೆಂಚೊಲ್ಲಾರ ಯಾವ ಲೈವ್ ಎಂಡ್ ಮಲ್ಪುನ ಚೆನ್ನಂತೆ ಪೊರ್ತಿಪ್ಪೋಡ ಆನ್ಸರ್ ಮಲ್ಪಲೆ ಪ್ಯಾಂಟ್ ಪಾಡ್ನಾಗ ಓಕೆ ಪೂರ್ಜಂತ ಆನ್ಸರ್ ಮುಗ್ಗಿನ್. ಚೀ ಚೆಂಪ ಚೆಂಪ ಪಾಪ ಮೊಲೆಗುಂದೇ ಬೇಲೆ ಮೊಲೆಗುಂದೇ ಬೇಲೆ ಮೊಲೆಗತ್ತು ಸಾರಿ ಬ್ಯಾಗ್. ಏ ಕುಕ್ರ ಗುಂಡು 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 ಲಕ್ಕದೆ ಅಯ್ಯೋ ಇಂಕ ಲಕ್ಕದೇನೆ ಬರ್ಪುಣ್ ಮಾರೆ ಮುಗುರು 2 ಜನ ಪೊಣ್ಣುಲೆತ ಇಂಗು ಇಂದಿಕ್ ಪಾತೆರ್ನ ಕವಿ ಬರ್ಪು ಕೂಕುರು ಬರ್ಪುಜಿ ಬಾಯ್ಡು. ಏ ಲಕ್ಕಂಬೆ ಆಹಾ ಇನಿಕ್ ಲಕ್ಕಂಡು ಕುಕ್ಕುಡು ಕುಕ್ಕುಡು ಬೋಡೆ ಬಡೆ ನಿದ್ರೆ ಕೂಡ ಒಂದೊಲ್ಲೆ ಮುಳ್ದಿಲ್ಲ ಮುಳ್ದಿಲ್ಲ ಐದು ನಾಯಿದೊಟ್ಟಿಗೆ ಅವಡು ಲೈಕ್ ಕೊರ್ಲೆ ಮಾತೆಲ್ಲ ಆನ್ಸರ್ ಇಜ್ಜಿ ಎಕಾರ್ದಿಂಚಿ ಆನ್ಸರ್ಗೆ ಏನೊಂದಲ್ಲ ನಲ್ಲ ಯಾವ ಇಂದು ಲೈವ್ ಎಂಡ್ ಮಲ್ಪನಕ್ಕೆ ಏನೊಂದಲ್ಲ ಏನಲ್ಲ ಆನ್ಸರ್ ಇಜ್ಜಿದಾನೆ ಎಂಕ್ ರೆಸ್ಪಾನ್ಸ್ ಇಜ್ಜಿ ನಂಗೆ ಗೊತ್ತಾಗ್ತದೆ ಹೆಂಗೆ ನೆಟ್ವರ್ಕ್ ಕುಂಡ ಇಜ್ಜೆ ಗೊತ್ತಾವಡತ್ತ ಏನ ಆಂಡಲ ಕಮೆಂಟ್ ಮಲ್ಪಲೆ. ಕರೆಕ್ಟಾಗಿ ಉತ್ತರ ಕೊಟ್ಟಿದ್ದಕ್ಕೆ ಗಿಫ್ಟ್ ಏನೂ ಇಲ್ಲ. ಗಿಫ್ಟ್ ಏನು ಕೊಡೋದು ಹೇಳಿ? ಪ್ರತಿ ಸಾರಿ ಲೈವ್ ಮಾಡ್ತಾ ಇರ್ತೇನೆ, ಜಸ್ಟ್ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಅಷ್ಟೇ. ಕೊಡುವ ನೆಕ್ಸ್ಟ್ ಟೈಮಿಂದ. ಬೊಡ್ಚಿ ದಾದಾಂಡಲ ಪನ್ಲೆ ದಾದ ಪನ್ಪಿನಿ ನಿಗುಲು ಈನಾಂಡಲ ಪಾತೆರ್ನೆ ದಾದಂಡ ಪನೊಲಿಯಾ ನಿಗುಲೇ ಮನಿ ಪೂಜಾರಿ ಇರ್ಲ ಯಾನೀನ ಮಲ್ಪನು ಎನ್ನ ಒಂಜಿ ಕ್ವಶನ್. ಬೋರ್ವೆಲ್ಗೆ ತುಳುಟ್ಟು ದಾದ ಪನ್ಪೇರು ಇಂಕ ತುಳು ಫಸ್ಟಿಗೆ ಬರ್ಪುಜಿ ಇದು ನೋಡಕ್ಕೆ ಎನ್ನ ಬೇತಕುಲು ಆನ್ಸರ್ ಮಲ್ಪಲೆ ತುಕ. ಬೋರ್ವೆಲ್ಗೆ ತುಳುಟ್ಟು ದಾದ ಪನ್ಪೇರು ಗೆ ಎರೆಗಂಡ ಕೊತ್ತಿತ್ತಂಡ ಆನ್ಸರ್ ಮಲ್ಪಲೆ. ಸೆಡ್ ಹಾಯ್ ಪಂತೇರು ರಮೇಶ್ ದೇವಾಡಿಗ ಹಲೋ. ಕ್ವಶನ್ ಮುಗಿ ಕೂರ್ಲೆ ಪೂರಾ ಜೂಟ್ ಕ್ವಶನ್ಗೋಸ್ಕರನೇ ಬರ್ಪಾರ ಆತು ಖುಷಿದಾದ ಉಂಡು ಕ್ವಶನ್ ಲೇಟ್ ಗೊತ್ತಿಜ್ಜಿ ನಿಂಗೆ. ಗುವೆಲ್ಗೆ ಬಂತು ಬೋರ್ವೆಲ್ಗೆ ಎನ್ನಾರು ಹೆಂಗ ಗೊತ್ತು ಜುವಕ್ಕ ಯಾ ಬಂದು ಏ ಹಿಡೇ ಐಕುಲು ಒಂಜಿ ಕಾಂಡೆ ಬೋಯ್ದಾಗಲ್ನ ನನಲ ಆತಿಜಿ ತಿಂಡು ಪೂರ ಅರಂಟದು ಎಂಚಿನ ಅರಂಟು ಏರನ್ನು ಗೊತ್ತಾಪುಜಿ. ಆನ್ಸರ್ ಮಲ್ಪುಲೆಪ್ಪ ಏರ್ ಲಜ್ಜರ್ ದಾನಿ ನೆಟ್ವರ್ಕ್ ಇಜ್ಜ ದಾದ ನಿಂಗೆ ಅರ್ಥ ಒಂದಿಜ್ಜಿ ಇಪ್ಪುನಕು ಇಪ್ಪುರ ಪೋಂದುಲ್ಲೇರು. ಬೋರ್ವೆಲ್ಲೇ ಪನ್ಪೇರು ತುಳುಟ್ಟು ಕರೆಕ್ಟ್ ಅಶೋಕಾಚಾರ್ಯರೇ ಹಿಂಗೆ ಗೊತ್ತುಚ್ಚಿ. ಆನ್ಸರ್ ಮಲ್ಪಲೆ ಪೈಯರ್ಲ ಇಜ್ಜರ ಪೂರ ಪೋಯರಾ. ಕೊಳವೆ ಬಾವಿ ಅವು ಕನ್ನಡ ಪನ್ಪಿನಿ. ಹಾಯ್ ಅಕ್ಕ ಹೆಲೋ ರಕ್ಷಾ.
ಕೊಳವೆ ಬಾವಿ ಅದು ಕನ್ನಡದಲ್ಲಿ ಹೇಳುವುದಲ್ಲವೇ? ದೀಕ್ಷಿತಾ ರಾಯ್ ಅದನ್ನು ಡಿಲೀಟ್ ಮಾಡ್ತಾರೆ. ಹಾಯ್ ಅಕ್ಕ, ಹೆಲೋ, ಎಂಜಾಳ್ ಮಾತೆಲ್ಲ ಹುಷಾರುಲ್ಲ ಹಿರೆಂಚುಲ್ಲಾರ ಹೆಡೆ ದೇ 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 ಮೊಲ್ತಲೆ ಹೆಡೆ ಓನಮ್ಮ ಬುಲ್ಪೊಚ್ಚಿ ಮೈರು ಬಲೆ ಅಲ್ಲಿ ಮಾನ ಮರಿಯದ ಆಲಿಜ್ಜಿ ಬಲೆ ಈರ್ನ ಚಾಂಪು ಪುಚ್ಚೆ ಕ್ಯೂಟ್ ಉಂಡು ಚಾಂಪೂ പൊരുളുണ്ട് ಅಂದ ಅಕ್ಕ ತುಳುಟು ಬೋರ್ವೆಲು ಪನ್ಪಿನತ್ತೆ ಎಂಡಕ್ಕೆ ನೋಡ್ಚಿ ನನ್ನ ಮಾತೃಭಾಷೆ ತುಳು ಅಲ್ಲ, ನಿಮಗೆ ಗೊತ್ತಿರಬೇಕು. ನಾನು ಇವಾಗ ತುಳು ಕಲಿತಾ ಇರೋದು, ಹಾಗಾಗಿ ನಿಮಗೆ ಗೊತ್ತಿರುತ್ತೆ. ನೀವು ತುಳುವಲ್ಲಿ ಎತ್ತಿದ ಕಾಯಿಗೆ ಅಲ್ಲವೇ? ಎಲ್ಲ ಹುಷಾರು ಲೆಕ್ಕ ಎಬೋ ಈರ್ ದಾದ ಅಂಚಲ ಕಿರ್ಚುನು ನಾಯಿಗ ಮಂಗಗ ಪೂರ ಬೊಕ್ಕ ಎಂಕ್ಲಿಲ್ಲದ ಮಂಗೆ ಕಿರ್ಚಿಜಿ ಜಂಡ ಇಡೀ ಇಪ್ಪುನ ಶೀಟ್ ಅವು ಒಂದು ಮಾತ ಹಾಳಾಪುಂಡು ಈನ ಮಲ್ಪುನು ಆತ ಖರಾಬಾದೆ ಅಂದಲ್ಲ ಕಲ್ತ್ಕೊಂದುಲ್ಲೆನ ಇಜ್ಜತೆ ಅಗಲ್ ಪೋಯ್ ಜಿಂಡೆ ಕಲ್ಕೊಡೆ ಆಪುಂದ ನಾನು ಪರ ಆಪುಚಿ. ಗ್ರಾಂತೇಶ್ ಹಾಯ್ ಪಂತೆ ಹಲೋ ಅಕ್ಕ ಇಲ್ಲಡು ಜಾಗ ಏನು ಅರ್ಥ ಇದ್ದಂಗೆ ಇಲ್ಲಡು ಜಾಗಂಟಿಗೆ ಬೈಜೇರ ಜನಗಣತಿಗ ಓಕೆ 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 ಇಲ್ಲಾಗ ಜನಗಣತಿಗೆ ಬೈದೇರು ಮಣಿ ಬತ್ಬೋತೇರು. ಜನಗಣತಿ ಓಕೆ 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 ಗೊತ್ತಾಂಡು ಏರ್ಮ ಸೇಮ್ಗೆ ಹಾಯ್ ಅಕ್ಕ ಎಂಚೊಲ್ಲರಕ್ಕ ಹುಷಾರುಲ್ಲ ಈನಿಕ್ ಸೇಮ್ ಪಂಡರಿಂಗ್ ಗೊತ್ತಾಯ್ಚಿ ಇದೀಗ RSP ಕೊಂಕಣಿ ಬರ್ಪುಂಡೆ ಇಂಕ್ GSP ಕೊಂಕಣಿ ಮಾತ್ರ ಬರ್ಪುಂಡು ಅಗಲ್ ಪಾತೆನಾಗ ಅರ್ಥ ಆಪುಂಡು ವನಸಾಂಡ ಹಾಯ್ ಅಕ್ಕ ಶೋಕ್ ತೋಜ್ವರ್ ಥ್ಯಾಂಕ್ ಯು ಸೋ ಮಚ್. ಓಳಿತ್ತರ್ ಸಂಜನಾ ಕ್ವಶನ್ ಪೂರ ಮುಗಿಪಾಯ ಆಜ್ 7 ಕ್ವಶನ್ ಕೇಂಡೆ ಇತ್ತೆ ಬರ್ಪುನ ಮಧ್ಯಾಹ್ನಗ ದಾದ ಕಜಿಪ್ ಮಲ್ದರು ಫಿಶ್ ಉಂಡು ಸೇಮಿಗೆ ದಾದ ಓ ಅಂಚನೆ ಸೇಮೆ ಪನ್ಯ ಏಪ ಆನ್ಸರ್ ಮಲ್ಪುನು ಏಪಕ್ಕೇಂದೆಯನ್ ಮುಗ್ಗಿಂಡವು ಅಕ್ಕ ಅಂಚಾಂಡಲ ಈರ್ ಗ್ರೇಟ್ ಕೊಂಕಣಿ ಆಂಡಲ ತೊಳುಟು ಪಾತೆರ್ವರತ ಗ್ರೇಟ್ ದಾದವುಡವು ಮಾತೆರೆಗ್ಲ ಗೊತ್ತಿಪ್ಪುನ ಒಂಚಿ ತುಳುನಾಡುದಾಕ್ಲಿಗೆ ತುಳು ಗೊತ್ತಿಪ್ಪೊಡತ ಗೊತ್ತಿಪ್ಪು. ಸುಷ್ಮಿತಾ ಕುಲಾಲ್ ಹಾಯ್ ಮ್ಯಾಮ್ ಪೂರ ಪಂಡ್ರಿ ನಿಗಲ್ನ ಸಿಸ್ಟರ್ ಇತ್ಲೆಕ್ಕ ಸಿಸ್ಟರ್ ಪನ್ಲೆ ಇಜಿನ ಪುದರ್ ಲೆಪ್ಪಲೆ ಗೌತಮಿ ಪಂತ್ ಮ್ಯಾಮ್ ಗೀಮ್ ಪನ್ಪುನಾತ ಮಲ್ಲ ಲಾತಜಿ ನಿಗಲ್ಲೆಕ್ಕನೇ ಸಾಧಾರಣ ವ್ಯಕ್ತಿ ಏನನ್ ಪಿದೈ ತೂತು ನಗಲುಲ್ಲೆರತ ಪನ್ಪೆರೆ ಕೆಲವು ಜನ ಇಂಕಿತ ಕಾರ್ಲಡ್ ಬೇತ ಕಡೆಡ್ ತಿಕ್ಕುವೆರು ಅಗ್ಲಿಡಕ್ಕೆ ಇಲ್ಲ ಏನು ಎಂಚೆ ಇಪ್ಪು ಪಿದೈ ಪೋನಾಗ ಬಂದು ಮಾಮೂಲಿ ನಿಗಲ್ಲೆಕ್ಕನೇ ಬಸಟ್ಟು ಹೋಪಿನಿ ನಿಗಲೊಟ್ಟಕನೇ ಬಸಟ್ ಬರ್ಪಿನಿ. ಓಕೆ ಬಾಯ್ ಸಿಸ್ ನನ್ನ ಹಸ್ಬೆಂಡ್ ಮನಸ್ಸು ಬರ್ಪೇರೆ ಓಕೆ ಓಕೆ ಬಾಯ್ ಅಕ್ಕ ಓಕೆ ದಾದ ಅಂಡ್ಕೊಂಡ ಟೆಂಪ್ರೇಚರ್ ಉಂದಾತನ ಪಂಡ ಜಾಸ್ತಿ ಅಂಡ್ ಬೆಚ್ಚಡುಂಡು ಮೊಬೈಲ್ ಅಂಚಾದ ಸೊ ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಐಟ್ ಇಂಕ ಆಪ್ಷನ್ ತೋಚ್ಪವನ್ನುಲ್ಲೇರು ಟೆಂಪ್ರೇಚರ್
ಜಾಸ್ತಿ ಆತುಂಡು ಡೌನ್ ಆವೊಡು ಬಂದು ಅಂಚಾದ್ ಐಫೋನೋಡು ಮಾತ ತೋಜ್ಪಾವೆರ್ ಏಯ್ನ ಎಂಚ ಆಪುಂಡು ಪೂರ. ಸೊ ಅಂಚಾದ್ ಸಡನ್ನ ಬಂದಂಡವು. ಸೊ ಯಾನ್ ಲೈವ್ ಎಂಡ್ ಮಲ್ಪೆ ಸತತ 1 ಗಂಟೆ ಮುಟ್ಟ ಲೈವ್ ಇತ್ತೆ ಅಂಚಾದ್ ಅವು ಬೆಚ್ಚಾತನ. ಸೊ ನನ್ನ ಬೆಚ್ಚಾಂಡ ಬ್ಯಾಟ್ರಿ ಡಾಬ್ ಆವು. ನೆಕ್ಸ್ಟ್ ತಿಕ್ಕುವನ ಓಕೆನಾ. ಎಲ್ಲೆ ಮೀನಿ ಬತ್ತನೆ ಪನ್ಪೆ. ಬಾಯ್ ಅಕ್ಕ ಬಾಯ್ ಬಾಯ್. ಒಂಜಿ ಎಡ್ಡಣೆ ಇಂಕ ನೆಟ್ ಪೂರ ಟೆಂಪ್ರೇಚರ್ ಎಂಚ ಹೈ ಆಪುಂಡು ಪೂರ ತೋಜ್ಪಾವೆ. ಸೊ ಓಕೆ ಬಾಯ್. ಇದೇಗ ಬೇಲೆ ತಿಕ್ಕಿಜಕ್ಕ ನನ್ನಲ ಇಜ್ಜಿ ಆಶೀರ್ವಾದ ಮಲ್ಪಲೆ ಬೇಗ ಬೇರೆ ತಿಕ್ಕಾಡು ಅಂತ ಓಕೆನಾ. ಬಾಯ್ ಏರ್ ಮತ್ತೆ ಲೈವ್ ಬತ್ತಿತ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಲೈವ್ ತಿಕ್ಕುವೆ ಅಪ್ಪಗೆಲ್ಲ ಎಂಜಾಯ್ ಮಲ್ಪುಗ ಒಂದು ಲಾಸ್ಟ್ ಒಂದು ಲೈಕ್ ಕೊಡ್ತು ಬಿಡ್ಲೆ ಬೊಕ್ಕ ಏನು ಲೈವನ್ನ ಎಂಡ್ ಮಲ್ಪವೆ. ಸಾರಿ ಫಸ್ಟ್ ಕಟ್ಟಾಯಿನೇಕು ಮಧ್ಯಡು ಅವು ಲಾಕ್ ಬುರ್ದಿತ್ತನು ಸ್ಕ್ರೀನ್ ದಾಲ ಮಲ್ಪರ ಐಜಿ ಪಂಡ ಟೆಂಪ್ರೇಚರ್ ಹೈ ಆದಿತ್ತನ್ಗೆ ಅಂಚಾದ ಬೆಚ್ಚಾತನ ಇಜಿನರ ಮೊಬೈಲ್ ಫುಲ್ ಬೇಗ ಬೇಲೆ ತಿಕ್ಕಾಡು. ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಕೊರ್ಲೆ ಇಂಕಿ ಮಂಗೆರ್ಲ ಐಜಿ ಮಾರಿ ಕಿರಿ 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 ಆಪುನು ಒಂಜಿ ಕಾಂಡೇರ್ ಬೊಯ್ದೇರ್ ನನ್ನಲ ಪುರ್ಸೋತಾತಿ ಜಗಲಿಗೆ ಪೋವಾರಿಗೆ. ಓಕೆ ಬಾಯ್ ಬಾಯ್. ಲೈವ್ ಎಂಡ್ ಮಲ್ಪುವೆ.